ನವೀನ್ ಬ್ರೋ ಬರ್ತೀರಾ? ಹಾಯ್ ನವೀನ್ ಬ್ರೋ, ವೆಲ್ಕಮ್, ಗುಡ್ ಮಾರ್ನಿಂಗ್. ನವೀನ್ ಬ್ರೋ ಚಾ ಪರಿಯಾರ ತಿಂಡರಾ ದಾದ ತಿಂಡಿ 10 minutes only support. ಓಕೆ ಓಕೆ ನವೀನ್ ಬ್ರೋ, ನೋ ಪ್ರಾಬ್ಲಮ್. ಮಲ್ಲೇಜ್ ಓಕೆ. ಶ್ರೀಧರ್ ಬ್ರೋ ಬಂದರು. ಹಾಯ್ ಶ್ರೀಧರ್ ಬ್ರೋ, ವೆಲ್ಕಮ್. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಗುರು ಶೆಟ್ಟಿ ಬರ್ತೀರಾ? ಹಾಯ್ ಮಾಮಿ ಪರಂದಿದ್ದೀರಾ? ಹಾಯ್ ಗುರು, ವೆಲ್ಕಮ್. ಕಾಫಿ ಆಯ್ತಾ ಶ್ರೀಧರ್ ಬ್ರೋ? ಗುರು ಶೆಟ್ಟಿ ಕಾಫಿ ಅಂಡೆ ಬಕ್ಕ. ಹಾ ದುರ್ಗಾ ಸಿಸ್ಟ ಅದೇ ತಿಂಡಿ ಎಂಕಿನ ಇಡ್ಲಿ ಚಟ್ನಿ. ಗುಡ್ ಮಾರ್ನಿಂಗ್ ಶಾಂತಕ್ಕ ಪಣದಲ್ಲಿ. ಶಾಂತ ಸಿಸ್ ಬರ್ತಾರೆ. ಹಾಯ್ ಶಾಂತ ಸಿಸ್, ವೆಲ್ಕಮ್. ತುಯಿಜ್ಯಾವೆ ಸಾರಿ, ವೆಲ್ಕಮ್. ಶಾಂತ ಸಿಸ್ ಚಾ ಪರಿಯಾರ? ಆಯ್ತು ದುರ್ಗಾ ಸಿಸ್ ಅಂತ ಹೇಳ್ತಾರೆ. ಶೆಟ್ರೆ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಬ್ರೋ. ಮಾತಿರ್ಗ್ಲ ಒರಿಯರ್ದೋರಿ ನಮಸ್ತೆ ಮಲ್ಪುಲೆ. ಶೆಟ್ರೆ ನಮಸ್ತೆ ಅಂತ ಹೇಳಿದ್ರೆ ಆಯ್ತು ದುರ್ಗಾ ಸಿಸ್. ಹಾಯ್ ನವೀನ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಹಾಯ್ ಗುರು ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಗುಡ್ ಮಾರ್ನಿಂಗ್ ಶಾಂತಕ್ಕ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಬ್ರೋ. ಮಾಮಿ ಪಂದು ಒಡೆ ಪೋಯರು ಶಾಂತಂ ಪಾಪಂ ಹಾಯ್ ಪನದುಲ್ಲೇರು ಗುರು. ಮಾತೆಲ್ಲ ಬಂದವರೆಲ್ಲ ಲೈಕ್ ಕೊಟ್ಟು ಸಹಕರಿಸಿ. ಹೇಮಂತ್ ಬರ್ತಾರೆ. ಹೇಮಂತ್ ದಾನೆ ಆಯ್ ಡುಬ್ಬಿಗೆ ಡುಬ್ಬಿ ಮಾರೇನ ಹೇಮಂತ್ ದಾನಿ ಕೋಡೆ ಪತ್ತೆಜ್ಜಿ ದಾಯಿಗೆ ನವೀನ್ ಬ್ರೋ ದಾದಾಡು ಗುರು ಬ್ರೋಗು ಕೇರೊಂದುಲ್ಲೇರು ದಾದಾಣಿಗೆ ಗುರುಗು ದೂರ ಪೋಪುನು ಯಾನ್ ಒಡೇಲ ಪೋಪು ಜಾನ್ ಇಲ್ಲಡೆ ಯಾನ್ ಮೂಲೆ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ. ಗಂಟೆಗೆ ಲೈವ್ ಇದೆ ಬನ್ನಿ. ಓಕೆ ಶ್ರೀಧರ್ ಬ್ರೋ, ಬರ್ತೇನೆ. ಹೇಮಂತ್ ಇಜ್ಜಿ ಬರೋದಿಲ್ಲೇರು ನವೀನ್ ಬ್ರೋ. ಯಾನ್ ಜೈದು ಜಾರನ ಪಾತೆರಕ್ಕೆ ಏರ್ನ ಪಾತೆರಕ್ಕೆ ಇಂದು ಏರ್ ಪಾತೇರಿ ಏರ್ನ ಪಾತೆರಕ್ಕೆ ಜೈಜ್ಜಿ ಉಲ್ಲೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಶ್ರೀಧರ್ ಬ್ರೋ, ಓಕೆ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಅವು ಕೋಡೆಯನ್ನ ಲೈವ್ ಎಂಡಿಂಗ್ ಒಂಜಿ ಕಾಮಿಡಿ ಆಂಡ್ ಅಂದೆ ನವೀನ್ ಬ್ರೋ. ಶಂಕುಲಿತ್ತು ಜೊತೆ ಮಾರೆ ದಾದಂದು ಗುರುವೆ ಜೈಜ್ಜೇರು ಬಡಿವಾಗ ಬಾಕ ಎಂಗುಲ್ ಜೆಪ್ಪನ ಅಕ್ಕ ದಾದ ತಿಂಡಿ ಇಟಲಿ ಇಡ್ಲಿ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಅಂದೆ ದಾದೆ ನವೀನ್ ಬ್ರೋ ಕಿರಂದುಲ್ಲೇರ ಅಂದಿ ಅವು ನಮ್ಮ ಅವಳು ಇತ್ತದೋಡ ಆ ಕಾಮಿಡಿ ಆದಾಗ ಪಂಡ್ರೆ ಸರಿ ಅಪ್ಪಡಿದ್ದಾರೆ ಗತೆ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ. ಜತ್ತುಂಡ ಮದಿಮೆ ಆಪುಜಿ ಪಂಡಿನಿ ಎರೇನಿಯೇ ಬ್ಯೂಟಿಫುಲ್ ಅಂತ ಶಾಂತಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ಶಾಂತಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನನಗೆ ಚಪಾತಿ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಚಪಾತಿ ಚಾ ಅಂಡ ಶಾಂತಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ಹಾಯ್ ಹೇಮಂತ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಇನಿ ಲೈವ್ಡು ಐತ ಬಗ್ಗೆ ಡಿಸ್ಕಸ್ ಆಯರೆ ಉಂಡು ಎಂಡು ಮುಟ್ಟ ಬಲ್ಲೆ. ಓಕೆ ಬರ್ಕ ಸೂಪರ್ ಪನದ ಯಾರು ಗುರು ಬರೋಡ ಇಕ್ ಫಸ್ಟ್ ಎಂಗಲ್ಪುರ ಫಸ್ಟ್ ಬತ್ ಬೋಪಿನ ಮಲ್ಲ ಏಸ ಗುರು ಬಕ್ಕ ಬರ್ತೀನಿ. ಎಂಗಲ್ಪುರ ಎಲ್ಲಿ ಏಸ ಫಸ್ಟ್ ಬರ್ತೀನಿ. ಈ ಸಲ ಇತ್ತೆ ಎಲ್ಲ ಇನಿತ ಲೈವ್ಡು ಮಲ್ಲ ಏಸನ್ ಫಸ್ಟ್ ಬರೋಡು ಗುರುನ್ ಫಸ್ಟ್ ಬರೋಡು. ಸೂರ್ಯ ಅವರು ಬಂದ್ರು. ಹಾಯ್ ಸೂರ್ಯ ಅವರೇ, ವೆಲ್ಕಮ್. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು. ಹೆಂಗ ಸೂರ್ಯ ಅಂತೂ ನಂಗೆ ಅವೇ ಪದ್ಯ ನೆನಪು ಬರ್ತದೆ. ಸೂರ್ಯನ ನೋಡುವಾಗ ಆ ಪದ್ಯ ನೆನಪಿಗೆ ಬರ್ತದೆ. ಸೂರ್ಯ ಸಪೋರ್ಟ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಸೂರ್ಯ. ಕಾಫಿ ಆಯ್ತಾ? ಶ್ರೀಧರ್ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ದುರ್ಗಕ್ಕ ಕಪ್ಪು ಅಕ್ಕ ಓಲೇರು ಕೋಡೆ ಎತ್ತೀರಿ, ಕೋಡೆ ಬೈದಿತ್ತೇರು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸೂರ್ಯ ಅವರು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಚಾಂಡಿ ಇರ್ನಾಂಡೆ ಅಂತ ಕೇಳೋದಿಲ್ಲ ಶಾಂತ ಸಿಸ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರೀತಿ ಅಕ್ಕ ಓಲೇರು ಜೋಕ್ಲಿಗೆ ಎಕ್ಸಾಮ್ಗೆ ಪ್ರೀತಿ ಸಿಸ್ನ ಯಾಕಡೆ ಕಾಣೆ ಲೈವ್ ಇತ್ತೇರತಿ ಇರ್ ಬೈಜ್ಜಾರ್ ಯಾನ್ ಚೂರೇ ಪೋದ್ ಬರ್ತೀನಿ ಎಂಕಲ ಜೋಕ್ಲಿ ಶಾಲೆದ ರೆಡಿ ಮಲ್ಪರಿತ್ತನತೆ ಚೂರು ಮೆಸೇಜ್ ಪಾಡ್ ಬರ್ತೇವೆ. ಒಂದು 2 ಮೆಸೇಜ್ ಆತೆ ಪಾಡ್ನಿ ಪಾಪ. ಸೂರ್ಯ ಅವರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತಸಿಸ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಸಿಸ್ ತೆಲ್ತೊಂದುಲ್ಲಿರು ಸೂರ್ಯ ಅವರು ಸಪೋರ್ಟು. ಥ್ಯಾಂಕ್ ಯು ಸೂರ್ಯ, ಥ್ಯಾಂಕ್ ಯು ಸೋ ಮಚ್. ಆಯ್ ಶ್ರೀಧರ್ ಬ್ರೋ ಅಂತ ಹೇಳ್ತೇವೆ. ಸುರು ಆಂಡ್ ಸಾಂಗ್ ದಾದ ಮತ್ತು ನೀ ಕೋಡೆ ಮುರಣಿಂಡತ್ತ ಕೃಷ್ಣನ ಸಾಂಗ್ ನೀರೆ ಗೇರ್ಲ ಪಂತಿಜಿರ ಐಕ್ ಸಾಂಗ್ ಪುರ ಅಂಚ ಪಂಡ್ರೆ ಬಲ್ಲಿ. ಹಾಯ್ ಟೀಚರ್, ಟಿಫಿನ್ ಹಾಜರಿ ಸಂಖ್ಯೆ 5. ಟೀಚರ್ ಗುಡ್ ಮಾರ್ನಿಂಗ್ ಟೀಚರ್. ಓಕೆ ನಾನಿಲ್ ಬ್ರೋ, ವೆಲ್ಕಮ್. ಕಾಫಿ ಆಯ್ತಾ?
ನೈಸ್ ಅಂತ ಹೇಳ್ತಾರೆ ಸೂರ್ಯ. ದುರ್ಗಾ ಸಿಸ್ ಸಾಂಗ್ ಚೆನ್ನಾಗಿ ಹೇಳ್ತೀರಾ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ, ಥ್ಯಾಂಕ್ ಯು ಸೋ ಮಚ್. ನೋಡಿ ಹೇಮಂತ್ಗೆ ಸಾಂಗ್ ಇಷ್ಟ ಇಲ್ಲಂತೆ ಶ್ರೀಧರ್ ಬ್ರೋ. ಬಾಯ್ ಅಕ್ಕ. ಓಕೆ ಹೇಮಂತ್ ಬಾಯ್. ಬ್ಯುಸಿಯಾ? ನೈಸ ಸೂರ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಜೋರು ಬರ್ಸ ಮೂಲ್ ಕಮ್ಮಿ ಉಂಡಿ ಒಂದು ಕೋಡದಿಂಚ ಇಜ್ಜಿ ಬರ್ಸ ಬಾರಿ ಕಮ್ಮಿ ಉಂಡು. ಯಾನು ಮಲ್ಲ ಏಸಗೆ ಬೋಡ ಒಂದು ಬಕ ಲಾಸ್ಟ್ಗೆ ಬರ್ಪಿನಿ ಮಲ್ಲ ಏಸತ ಮಾರ್ರೆ ಎಂಗೊಲ್ಪುರ ಎಲ್ಲಿ ಏಸ ಬತ್ತು ಪೋಪ ಸಿರಿ ಏಸ ಪೂರ ಈರು ಫಸ್ಟ್ ಈರಿಲ್ಲತ್ತೆ ಮಲ್ಲ ಏಸ ಇನಿ ಫಸ್ಟ್ ಬರೋಡೀರಿ ಎಂಗ್ಲೆ ವಿಷಯ ಗೊತ್ತಾವಳತ್ತ ದಾದಂದು. ದುರ್ಗಾ ಪ್ರಸಾದ್ ಬತ್ತೆ. ನಮಸ್ತೆ ಬಾನೊಲ್ಲೇರು. ನಮಸ್ತೆ ದುರ್ಗಾ ಪ್ರಸಾದ್, ವೆಲ್ಕಮ್. ಚಾ ಬರಿಯಾರಾ? ತಿಂಡರಾ? ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ, ಥ್ಯಾಂಕ್ ಯು ಸೋ ಮಚ್. ಶಾಂತ ಸಿಸ್ ಉಡುಪಿ ಸಿಸ್ ಬರ್ತೀರಾ? ಹಾಯ್ ಉಡುಪಿ ಸಿಸ್, ವೆಲ್ಕಮ್. ಬಲೆ ವೆಲ್ಕಮ್ ಇರೇಗ. ದಾದ ಚಾ ಪರಿಯಾರ? ತಿನ್ಯಾರ? ದಾದ ತಿನ್ಯಾರು? ಗುರು ಬ್ರೋ ಚಾ ಅಡೇಕೇನೊಂದುಲ್ಲೇರು. ಸೂರ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಸೂರ್ಯ, ಥ್ಯಾಂಕ್ ಯು ಸೋ ಮಚ್. ಉಡುಪಿ ಸಿಸ್ ಕೂಡ ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಸೂರ್ಯ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾಯ್ ಉಡುಪಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಸೂರ್ಯ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕವಿ ಆಗೋಣ ಅನ್ಕೊಂಡ್ರೆ ಆದ್ರೆ ಆಗಿದ್ದು ಜನರಲ್ ಸ್ಟೋರ್ ಮಾಲೀಕ. ಪರವಾಗಿಲ್ಲ, ಮಾಲೀಕ ಆಗಿದೆಯಲ್ಲ ಮಾರೆ ಜನರಲ್ ಸ್ಟೋರ್ ಇದು. ಅದು ಕೂಡ ಒಳ್ಳೆಯ ಬಿಸ್ನೆಸ್ ಅಲ್ವಾ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅನು ಅಕ್ಕ ಹಾಯ್. ಕವಿ ಕೂಡ ಇನ್ನು ಕೂಡ ಆಗ್ಬಹುದು ಕವಿ. ಅದರೊಟ್ಟಿಗೆ ಆ ಜಾಬಿನೊಟ್ಟಿಗೆ ಇದು ಕವಿ ಕೂಡ ಆಗ್ಬೋದು. ಅನು ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಅವರು ಪ್ಲೇಸ್ ಚೆನ್ನಾಗಿ ಚೇಂಜ್ ಅಯ್ಯಿನಿ ಅಂದಿ ಅಂಚೂರು ನೆಟೆ ಬತ್ತೆ ಅಲ್ಪ ಚೂರು ಶಬ್ದ ಜಾಸ್ತಿ ಉಂಡಿ ಅವು ಅಂಗಡಿ ಉಂಡತೆ ಆಯ್ತು ಶಬ್ದ ಜಾಸ್ತಿ ಇತ್ತ ಪೋಪೆ ಅಂತೆ ಪೋರ್ ತಡೆಗೆ ಪೋಪೆ ಮೂಲಂತೂ ನೋಡಿ ಮುಲ್ಪಕ್ಕೂ ದೊಂಬುಡ ಆಪುಜಿ. ಶಾಂತಿ ಸಿಸ್ ಸಪೋರ್ಟಿಂಗ್ ರೂಲ್ ಬಾಯ್ ಮಾಮಿ. ಓಕೆ ಗುರು ಶೆಟ್ರೆ ಬಕ್ಕ ಏಪ ವಿಷಯ ಏಪ ಬನ್ಪಿ ನೀರು ಬಕ್ಕ ಬರ್ಪರತ್ತೆ ಬೇಗ ಬರ್ಪರತ್ತೆ ಇನ್ನು ಮಲ್ಲೆ ಫಸ್ಟ್ ಬರ್ರೆಗೆ ನವೀನ್ ಬ್ರೋನೆಲ್ಲ ಬಿಡು ಇರು ಬರೋಡು ಬೇಗ. ಹೇಮಂತ್ ಆಯ್ ಪನಂದುಲ್ಲೆ ಉಡುಪಿ ಸಿಸ್. ಸೂರ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಚಾಂಡ್ ಅನು ಅಕ್ಕ ಅಂತ ಕೇಳ್ತಾ ಇದ್ದಾರೆ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಶಾಂತಿ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಸೂರ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಅನು ಅಕ್ಕ ಒಲ್ಪೋಲ್ಲರ್ಗೆ ಏನೊಂದುಲ್ಲೇರು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಉಡುಪಿ ಸಿಸ್ ಚಾಂಡೆ ದಾದ ತಿಂಡಿಗೆ ಏನೊಂದುಲ್ಲೇರು. ಶಾಂತ ಸಿಸ್. ಸೂರ್ಯ ಅವರು ಸಪೋರ್ಟು. ಶ್ರೀಧರ್ ಅವರು ಸಪೋರ್ಟು. ದಾದ ವೇಷನ ಅವನೊಂದುಲ್ಲೇರು ಆರು ಪೋಯೇರಿಯೇ ಸಪೋರ್ಟ್ ಅಲ್ಲಿದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಪೋಪುನ ಆಕೆನೊಂದುಲ್ಲೇರು. ಶಾಂತ ಸಿಸ್. ಹೇಮಂತ್ ದಾದ ಬಿಸಿಯಾ ಆಕೆನೊಂದುಲ್ಲೇರು. ಹಾ ಪನೊಂದುಲ್ಲೇರು. ಇಜ್ಜಿ ಮಾರೆ ನಾನಲ್ಲ ಅಕ್ಕೊಡಿ ಆನು ಪಜೆಟೇ ಉಲ್ಲೆ ನಾನಲ್ಲ. ಓಕೆ. ಶಾಂತ ಸಿಸ್ ಟಿಫಿನ್ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಬಿಸಿ ಇಜ್ಜಿ ಪನೊಂದುಲ್ಲೇರು. ನೆಟ್ ಖಾಲಿ ಆಪುಣು ಒಂಜಿ ಕಾಂಡ ಇತ್ತೆ ಸ್ಟಾರ್ಟ್ ಆಯ್ನು ಮಾರೆ ಈ ಹೇಮಂತ್ ಇತ್ತೇನೆ ಸ್ಟಾರ್ಟ್ ಆನ್ ನೆಟ್ ಖಾಲಿ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಅವರು ಶಾಂತ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಒಡೆ ಚಾಪುನು ಚಾತ್ ಜೊತೆ ಕಲವರಾಂಡ್ ಬಾಯ್ ದಾಯಗೆ ಮಂತ್ ಅಂದಾರಿಗೆ ನೆಟ್ ಖಾಲಿ ಆಗ್ಬಿಡ್ಗೆ ದಾಲ ಬಲ್ಬರ ಬಲ್ಲು ಬಾರ್ದು ಕಟ್ಟೋಡಾಗ್ಬಿಡು ನೆಟ್. ಅನಿಲ್ ಬ್ರೋ ಗುಡ್ ಮಾರ್ನಿಂಗ್. ಟೀ ಆಯ್ತು ನಿಮ್ದು ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಅನು ಅಕ್ಕ ಗಮ್ಮತ್ತಿಜ್ಜಕ್ಕಿನಂದ್ರೆ ದುರ್ಗಾ ಸಿಸ್ ಟಿಫಿನ್ ಆಯ್ತು ಶ್ರೀಧರ್ ಬ್ರೋ ನನಗೆ ಇಡ್ಲಿ ಗಮ್ಮತ್ತಿಜ್ಜೆ ತಾಲ ಗಮ್ಮತ್ತಿಜ್ಜಿ ಎರಿಗೆ ಹೇಮಂತ್ಗ ಅರೆ ಗುಂಡು ತೋಜೋಡು ಮೊರಣಿ ಗಮ್ಮತ್ ಅನು ಅಕ್ಕಗ ಪನೊಂದುಲ್ಲೇರು. ಹೇಮಂತ್ ಯಾನ್ ಅಲ್ಪನೆ ದುರ್ಗಾ ಸಿಸ್ನ ಬರೀಟುಲ್ಲೆ ತೂಲೆ ಹೇಮಂತ್ ಎನ್ನ ಬರಿಟಾ ಹೋಲಿ ಉಡುಪಿ ಸಿಸ್ ಏತು ಗಂಟೆ ಊಟ ಉಂಡು ಜಸ್ಟ್ ಇತ್ತ ಸ್ಟಾರ್ಟ್ ಆಯ್ನು ಒಂಜಿ ಅರ್ಧ ಒಂಜಿ ಗಂಟೆ ಆತಿ ಬಕ್ಕ ಬೇಲೆ ಉಂಡು. ಶ್ರೀಧರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಅವ್ರ ಸಪೋರ್ಟ್. ಉಡುಪಿ ಸಿಸ್ ಗಮ್ಮತ್ತುಂಡಿಗೆ ಉಡುಪಿ ಸಿಸ್ ಗುಡ್ ಮಾರ್ನಿಂಗ್ ಟಿಫಿನ್ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಅನಿಲ್ ದಾದ ಉಂಡು ಅನು ಅಕ್ಕ ದುರ್ಗಾ ಅಕ್ಕನೊಟ್ಟಿಗೆ ದಾಲ ಇಜ್ಜಿ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಂಕ್ ಏತ್ ಅನು ಅಕ್ಕಗ ದುರ್ಗಾ ಮಂಗಲ ಕಮಲ್ ಮಂಗ ಈ ಹೇಮಂತ್ ಸರಿ ಬಾಯ್ ಬೊಕ್ಕ ಬರ್ರಿ. ಓಕೆ ದುರ್ಗಾ ಪ್ರಸಾದ್ ಅವರು ಥ್ಯಾಂಕ್ ಯು ಸೋ ಮಚ್. ಲಕ್ಕದು ಮೋನೆ ದಿಕ್ಲೆ ಚಾಪರ್ಲೆ ಬೊಕ್ಕ ಬಲೆ ಹೇಮಂತ್ ಮಂಗಲ ಕಮಲ್ಪುನ್ ಅಂದು ಹೇಮಂತೆ ಮಂಗಲ ಕಮಲ್ಪುನ್ ಆಯ್ಗ ಅಪ್ಪಗ ನೆಟ್ಟು ಖಾಲಿ ಆಪುಜಿ ಮಂಗಲ ಕಮಲ್ಪುನಾಗ ಯಾನ್ ಹತ್ತು ದುರ್ಗಕ್ಕ ಮಂಗಲ ಕಮಲ್ಪುನ ಆಯ್ತು. ಶಾಂತ ಸಿಸ್ ಶಾಪ್ನಲ್ಲಿ ಇದ್ದೇನೆ ಅಂತ ಹೇಳ್ತದೆ. ಹೇಮಂತ್ ಪಾಪ ಮಾರ್ರೆ ಬರೋದುಲ್ಲೇರು. ಹೇಮಂತ್ ತಿರುಪುಂತುಲೆಗೆ ಸಪೋರ್ಟಲ್ಲಿದ್ದಾರೆ. ಶ್ರೀಧರ್ ಅವರು ಯಾನ್ ಉಳೈ ಪೋಪ ಹೆಂಗ್ ದೊಂಬ ಹಾಕೊಂಡು ಮಾರ್ರೆ.
ತುಂಬ ಮಾತ್ರ ತುಂಬ ಗಡಿಗೆ ಬರುಚ್ಚಿ ಪೂ ಹಂಚಿ ಏನು ಶಾಪ್ ಅನಿಲ್ ಬ್ರೋ ಅಂತ ಹೇಳಿದ್ರೆ ಸಪೋರ್ಟ್ ಅಲ್ಲಿದ್ದಾರೆ, ಶ್ರೀಧರ್ ಅವರು ಸಪೋರ್ಟ್ ಅಲ್ಲಿದ್ದಾರೆ. ಉಲೈಪೋಲೆ ಬೊಕ್ಕ ಈರು ಕಪ್ಪೆ ದುಂಬು ಕೂಡ ಕಪ್ಪು ಉಲೈ ಮತ್ತೆ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅನು ಅಕ್ಕ, ಶಾಂತ ಅಕ್ಕ, ಬಾಯ್ ಬನ್ನೋದಿಲ್ಲ ರೇಮಂತ್ ಸೂಪರ್ ಲೈವಿಗೆ ಒಂದು ಲೈಕ್ ಕೊಡಿ. ಹೌದೌದು, ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಉಡುಪಿ ಸಿಸಿ ದೊಂಬುಡು ಕುಲ್ಲೋಡ್ಚಿ ಬ್ಲ್ಯಾಕ್ ಅಪ್ ಏತ್ ಕ್ಯಾರಿಂಗ್ ರೋಗ್ಲಿಂಗ್ ದುಮ್ಮಿ ಕಪ್ಪ ಇದೆ ಕಡೆ. ಸ್ವಾತಿ ಜಲ ಬೈಜಿರ್ ಬನ್ನಿ ಜನರೇ, ಕೆಳಗಿಳಿದು ಬನ್ನಿ, ಲೈವ್ಗೆ ಒಂದು ಲೈಕ್ ಕೊಡಿ, ಹಾಗೆ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಕನಸು ಅವರು. ದಾಯ ಪೋಪುನಿ ಹೇಮಂತ್ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ನನ್ನ ಮುದ್ದು ಅಕ್ಕ ಒಂದು ಒಳೆಯುವ ಧ್ರುವ ನಕ್ಷತ್ರ ಇದ್ದ ಹಾಗೆ ಅಂತ ಹೇಳ್ತಾ ಇದ್ದಾರೆ ಅನಿಲ್ ಅವರು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ, ಥ್ಯಾಂಕ್ ಯು ಸೋ ಮಚ್. ಸಪೋರ್ಟ್ಗೆ ಜನರಲ್ ಸ್ಟೋರ್ ಇದೆ ಶಾಂತ ಸಿಸ್ ಅಂದಿ. ಜನರಲ್ ಸ್ಟೋರ್ನ ಮಾಲೀಕಾರು ಆ ಓನರ್ ಅನಿಲ್ ಸ್ವಂತಾಗ ಶ್ರೀಧರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ, ಥ್ಯಾಂಕ್ ಯು ಸೋ ಮಚ್. ನೆಟ ಶಬ್ದ ಜಾಸ್ತಿ, ನೆಟ ಶಬ್ದನೇ ಗಾಡಿದ ಅಂಚ ಒಂದು ಆಪುಜಿ. ದುರ್ಗಾ ಅಕ್ಕ ಒಂಜಿ ಮೆಸೇಜ್ ಪನ್ಪುನು ಇಜ್ಜೇರು ಈನ ವಾ ಮೆಸೇಜ್ ಸ್ಕಿಪ್ ಮಾಡಿ ಮಾರೆ, ವಾ ಮೆಸೇಜ್ ಓಡಿಲ್ಲ ಮೆಸೇಜ್ ಈನ ಮೆಸೇಜ್ ಅವೇದು ಹೆಂಗೆ ಸ್ವಾತಿನ ನೆನಪು ಇಜ್ಜಿ ಬೊರ್ಚಿ ನೆನಪು ಮಲ್ಪೊಚ್ಚಿ ಸ್ವಾತಿನ ಐಕೆ ಪನ್ಯಾನ ಕೋಡ್ಯಾನ ವೀಡಿಯೋ ಪಾಡ್ದೆ ತಿಮರದ ಚಟ್ನಿ ತಿನ್ನಿ ನೆನಪು ಶಕ್ತಿ ಬುದ್ಧಿಶಕ್ತಿ ಪೂರ ಜಾಸ್ತಿ ಅಪ್ಪಣೆ ಅನ್ ಪಂತೆವು ಈರು ಎಲ್ಲ ಪೋದುಂಡತೆ ಒಂಜಿ ತಿಮರೆನ್ ಚಟ್ನಿ ಮಲ್ತು ತಿನ್ಲಿ ಗೊತ್ತಾಂಡೆ ಏಮಂತ ಇರೇ ನೆನಪು ಒಪ್ಪುಜಿ ನನ್ನ ಎಂಕಲ್ಲ ನೆನಪು ಪೂರ ಮರೆತು ಪೋಪರ ಅಂದ್. ಹರೀಶ್ ಅವರು ಬಂದ್ರು, ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ರೆ. ಹಾಯ್ ಹರೀಶ್ ಅವರೇ, ವೆಲ್ಕಮ್. ಹೌದು ಅನಿಲ್ ಬ್ರೋ ಅಂತ ಹೇಳ್ತಾ ಇದ್ರೆ. ಶಾಂತಿ ಸ್ವಾತಿ ವಿಡಿಯೋ ಇಜ್ಜಿ ಸ್ವಾತಿನ ವಿಡಿಯೋ ಎನ್ನ ವಿಡಿಯೋ ತೂಲೆ ಅವಳು ಪಾಡ್ದೆ ಮೂಡೆಪುರ ಮಲ್ದಿನ. ದುರ್ಗಾ ಸಿಸ್ ಮೈಸೂರಿನಲ್ಲಿ ತುಂಬ ಕೋಲ್ಡ್ ಕ್ಲೈಮೇಟ್ ಇದೆ. ಹೌದಾ ಶ್ರೀಧರ್ ಬ್ರೋ, ಇಲ್ಲಿ ಕೂಡ ಹಾಗೆ ಸ್ವಲ್ಪ ಹಾಗೆ ಇದೆ, ಮಳೆ ಎಲ್ಲ ಹಾಗೆ. ಒಂಜಿ ಮೈಕ್ ತೆತ್ತೊನ್ನೆ ಅಪ್ಪಗ ಎಷ್ಟು ಸೌಂಡ್ ಕಮ್ಮಿ ಹಾಪುಡು ಅಂದತೆ ಒಂಜಿ ಮೈಕ್ ತೆತ್ತ ನೋಡು ಊರೆಕ್ಲ ಆವುಡು ಅಂತ ಒಂಜಿ ಮೈಕ್ ತೆತ್ತ ನೋಡು ನನ್ನ ಪೋರ್ಚಿ ಏಮಂತ ಪರದಿಲ್ಲೇರು ಅವು ಏಮಂತ ಉಂಡಿ ಏಮಂತ ನಂಗಡಿ ಒಂಜಿ ಮೈಕ್ ಉಂಡು ಆಯ್ ಕೊರ್ಪೆ ಅಂತೆ ಅವು ಹಿರೇಗ ಆವು ದುರ್ಗಾ ಅಕ್ಕಗ ಬರೋದಿಲ್ಲ ಸಪೋರ್ಟ್ ಅಲ್ಲಿದ್ದಾರೆ. ಹೌದು ಶಾಂತ ಸಿಸ್ ಬರೋದಿಲ್ಲೇರು, ಶಾಂತ ಸಿಸ್ ದುರ್ಗಾ ಸಿಸ್ ಬರೋದಿಲ್ಲೇರು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಅವ್ರು, ಥ್ಯಾಂಕ್ ಯು ಸೋ ಮಚ್. ಅವರು ಹರೀಶ್ ಅವರು ಎಲ್ಲಿ ಹೋದ್ರು ಬಂದವರು, ಎಲ್ಲಿ ಅನಿಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ನನಗೆ ಅವಳು ಕೊಟ್ಟಿರುವ ಪ್ರೀತಿ ನನ್ನ ಎಲ್ಲ ಸಂಬಂಧಕ್ಕಿಂತ ದೊಡ್ಡದು ಅಕ್ಕ. ಹೌದೌದು, ಅದೌದು ದೊಡ್ಡದೇ, ಪ್ರೀತಿ ಯಾವತ್ತಿದ್ರು ದೊಡ್ಡದೇ ಅಲ್ವಾ. ಚಾ ಆಂಡೆ ದಾದಿ ತಿಂಡಿ ನವೀನ್ ಬ್ರೋಕ್ ಏನೊಂದು ಲೇರೆ ಶಾಂತ ಸಿಸ್ ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನನ್ನ ಹೃದಯ ನನಗೆ ಕೇಳುತ್ತೆ, ಕೇಳಿಸಿಕೋ, ಅವಳ ಮೆಸೇಜ್ ಬೆಳಿಗ್ಗೆ ಬಂದು ಬರುತ್ತೆ, ರಾತ್ರಿ ಬಂದೇ ಬರುತ್ತೆ, ಅವಳು ನಿನ್ನ ಜೊತೆ ಮಾತಾಡ್ತಿದ್ದಾಳೆ ಅಥವಾ ಟ್ಯಾಬ್ಲೆಟ್ ಕೊಡ್ತಾಳೆ ಹೇಳು ನನಗೆ ಅಂತ ಹೃದಯ ನನಗೆ ಕೇಳಿತು. ಓ ಇದು ಕವಿಯಾಗುದ ನೀನು ಅನಿಲ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ದೇವಾಲಯಕ್ಕೆ ನೀನು ಕೋಟಿ ಹಣ ನೀಡಿದರೆ ದೇವರಿಗೆ ನೀವು ಒಬ್ಬ ಭಕ್ತ ಅಥವಾ ದಾನಿ ಅಷ್ಟೇ. ಅದೇ ಹಸಿದವರಿಗೆ ಅನ್ನವನ್ನು ನೀಡಿದರೆ ಅಥವಾ ಅವರ ಜೀವನಕ್ಕೆ ಏನಾದರೂ ಸಹಾಯ ಮಾಡಿದರೆ ನೀವೇ ಅವರ ಪಾಲಿಗೆ ದೇವರು. ಅದು ಕರೆಕ್ಟ್, 100%. ಬೊಕ್ಕ ಬರ್ಪೆ ಓಕೆ ಹೇಮಂತ್, ಓಕೆ. ಲವ್ ಈಸ್ ಲೈಫ್ ಬಟ್ ಲವರ್ ಈಸ್ ನಾಟ್ ವೈಫ್. ಏಕೆಂದರೆ ಪ್ರೀತಿ ಸುಳ್ಳಲ್ಲ, ನಮ್ಮನ್ನೇ ಪ್ರೀತಿಸ್ತಾರೆ ಅಂದುಕೊಳ್ಳೋದು ಸುಳ್ಳು. ಇವನಿಗೆ ಜ್ವರ ಬಂದಿದೆಯಾ ಅಂತ. ನನ್ನ ಹೃದಯ ಜ್ವರಕ್ಕೆ ಅವಳಾಗಿದ್ದಾಳೆ ಡೋಲೋ 650. ಈಗ ಈ ಮೆದುಳಿನ ಜ್ವರಕ್ಕೆ ಅವಳಾಗಿದ್ದಾಳೆ 30, 60, 90. ಎಂತ ಕವನ ಮಾರ್ರೆ ಇವರದ್ದು. ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಹರೀಶ್ ಅವರೇ ಊಟ ಅಲ್ಲ ಚಾ ಆಯ್ತಾ? ಊಟಕ್ಕೆ ಹೋಗಿದ್ದೇನೆ ನಾನು. ಚಾ ಆಯ್ತಾ, ತಿಂಡಿ ಆಯ್ತಾ? ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೇಮಂತ್ ಅದನ್ನ ಡಿಲೀಟ್ ಮಾಡ್ತೆ. ಶಾಂತ ಸಿಸ್ ದಾದ ತಿಂಡಿಗೆ ನಂದುಳ್ಳೇರು ಶ್ರೀಧರ್ ಬ್ರೋ. ದೋಸೆ ಅಕ್ಕ ಹೋಟೆಲ್ದ ಇರೇಗದ ಮೇರೆಗೆ ನವೀನ್ ಬ್ರೋ ಗೆಡ್ಡು ಮಾದ ದಿನೋಲ ಹೋಟೆಲ್ದ ದೋಸೆ, ಮಸಾಲೆ ದೋಸೆ, ತುಪ್ಪ ದೋಸೆ, ನೆಯ್ಯಿ ದೋಸೆ, ಪೂರ ಸಾದಾ ದೋಸೆ, ಸಾಬುದಾನ ಕಿಚಡಿ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ನನಗೆ ಚಪಾತಿ ಹೇಮಂತ್ ತೆಲ್ಪುನು ಎಂಚಿನಿಗೆ ತೆಲ್ಪುನು ಹೇಮಂತ್ ಪೋಪುನ್ ಪನ್ಪುನು ಹೇಮಂತ್ ಪೋಪುನ್ ಪನ್ಪುನು ಕೂಡ ತೆಲ್ಪುನು
ಮೆಸೇಜ್ ಪೂರ ಉಂಟುದು ನಾನು ಮಾರ್ರೆ. ದಾದಲ ಇಜ್ಜಿ ಟೆಲಿಫೋನ್ ಕೂಡ ಪಂಟಿ ದಾದಲ ಇಜ್ಜಿ ಗುಲ್ಬರ್ಗದಲ್ಲಿ ಇದೆ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಚಾ ಆಂಡಪನದಲ್ಲಿ ಹರೀಶ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಹರೀಶ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್ ನೀವು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಾ ಇರೋದಕ್ಕೆ. ಹಾಗೆ ಶ್ರೀಧರ್ ಬ್ರೋಗೆ ಕೂಡ, ಹೇಮಂತ್ ಗೌಡ ಅಕ್ಕ ಉಪ್ಪುನಾಗ ಮನಸ್ಸಿಜ್ಜಿ ಪೋಪುನ ಅಕ್ಕ ಉಪ್ಪುನಾಗ ಮನಸ್ಸಿಜ್ಜಿಗೆ ಪೋಪುನ ಪೊಚ್ಚಿ ಪೋಚಿ ಕುಲ್ಲೆ ವನಸ್ಪಾಡ್ಗ ಮಧ್ಯಾಹ್ನ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಶ್ರೀಧರ್ ಅವರು. ಕೋಡಿದಾನಿ ವೈಟ್ ಇತ್ತು ಜರ ಹೇಮಂತ್. SRS ಅವ್ರು ಬಂದು ಹಾಯ್ ಗುಡ್ ಮಾರ್ನಿಂಗ್ ದುರ್ಗಾ ಅಕ್ಕ ದುರು ಅಕ್ಕ ಮಾಡೋದು ನನ್ನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆತಲೆ. ಓಕೆ ಮಲ್ಲಿಜ್ಜಿ ದುರ್ಗಾ ಅಕ್ಕ ಏನು ಓದುವೆ. SRS ಚಾಪರಿಯರ ದಾದ ತಿಂಡಿ ಹಾಯ್ SRS ಅಂತ ಹೇಳಿದೆ. ಶಾಂತತಿಸ್ ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ. ತಿಂಡಿ ಪಲಾವು ಅಂತ ಹೇಳ್ತಾರೆ. ಸೂಪರ್ ಕ್ಯಾಟ್ರಿಂಗ್ ಇತ್ತಂಡ ಎಂಕ್ಲೆಗಿದ್ದೀನಿ ಕ್ಯಾಟ್ರಿಂಗ್ ನಿಗ್ಲಿಗೆ ದಾದೆ ಎಂಕ್ಲೆಗಿನಿ ಇಡ್ಲಿ ಎಂಕಿಡ್ಲಿ ಶಾಂತ ಸಿಸ್ಸಿಗೆ ಒಂದಿಗೆ ಅವು ಇಂಚಿನ ಶಾಂತ ಸಿಸ್ ಏನ ಪನ್ನಿ ಇಂಕ್ ಮಸ್ತ್ ಇಷ್ಟ ಮಾರ ಸಾಬುದಾನದ ಕಿಚಡಿ. ಇರಿಗೆ ಕ್ಯಾಟ್ರಿಂಗ್ ಇತ್ತಂಡೆ ಕೋಡೆ ಕೋಡೆನಾ ಕೋಡೆಜಿ ಮುರಣಿ ಇತ್ತನಿಗೆ ಶಾಂತ ಸಿಸ್ ದಾಯೆ ಅರೆಗ ಕ್ಯಾಟ್ರಿಂಗ್ ಇತ್ತಂಡ ಕೋಡ ಅರೆಗ ಬಾಯ್ ಅಕ್ಕ. ಹರೀಶ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಹರೀಶ್ ಬ್ರೋ. ಥ್ಯಾಂಕ್ ಯು ಸೋ ಮಚ್. ಈಗ ಚಾನಲ್ ಉಂಡೆ ಹರೀಶ್ ಬ್ರೋ, ಚಾನಲ್ ಇತ್ರ ಪನ್ನೆ ಅವೇ. ಥ್ಯಾಂಕ್ ಯು. ಓಕೆ ಬಾಯ್ ದುರ್ಗಾ ಸಿಸ್. ಥ್ಯಾಂಕ್ ಯು ಸೋ ಮಚ್ ಶ್ರೀಧರ್ ಬ್ರೋ. ಮತ್ತೆ ಬರ್ತೇನೆ ಲೈವಿಗೆ. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು 100 ಸಲ ಹೃದಯಕ್ಕೆ ಹೇಳಿದೆ ಅವಳನ್ನು ಮರೆತು ಬಿಡು ಎಂದು, ಆದರೆ ಪ್ರತಿ ಸಲ ಹೃದಯಕ್ಕೆ ಹೇಳಿತು ನೀನು ಇದನ್ನು ಮನಸಾರೆ ಹೇಳುತ್ತಿಲ್ಲವಿಲ್ಲ. ಅದೌದು ಮಾರ್ರೆ ಎಂಕ್ ಇತ್ತಂಡ ಇರೇಗಿತ್ತಂಡ ಇರ್ ಬಲಸರ ಪೋತಾರ ಮಾರ್ರೆ. ನನ್ನ ನೋವಿಗೆ ನಾನು ಬೇರೆಯವನು ಹೊಣೆ ಮಾಡುವುದಿಲ್ಲ, ಯಾಕೆಂದರೆ ಅದು ನನ್ನ ಅತಿಯಾದ ಪ್ರೀತಿ ಮತ್ತು ಕಾಳಜಿ ಸಿಕ್ಕ ಬಳುವಳಿ ಅಂತ ಹೇಳ್ತಾ ಇದ್ದಾರೆ. SRS ಸಪೋರ್ಟಲ್ಲಿದ್ದಾರೆ. ದುರ್ಗಾ ಅಕ್ಕ ಉಂಡ ಕ್ಯಾಟ್ರಿಂಗ್ ಇಜ್ಜಿ ಕ್ಯಾಟ್ರಿಂಗ್ ಇಜ್ಜಿ ಇತ್ತ ಕಮ್ಮಿ ಅತೆ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ನವೀನ್ ತುಳುಲಾಗ್ಗಳ ಒಂತೆ ಸಪೋರ್ಟ್ ಮಾಡ್ತಾರೆ. ಹೌದೌದು ನವೀನ್ ತುಳುಲಾಗಿಗೆ ಎಲ್ಲರೂ ಕೂಡ ಒಂದು ಸ್ವಲ್ಪ ಸಪೋರ್ಟ್ ಮಾಡಿ ಆಯ್ತಾ. ಸ್ವಲ್ಪ ಅಲ್ಲ, ಅವರು ಲೈವ್ ಮಾಡ್ತಾರೆ 8 ದಿನಾಲು 8 ಲೈವ್ ಮಾಡ್ತಾರೆ. ಒಳ್ಳೊಳ್ಳೆ ಸಾಂಗ್ ಆಡ್ತಾರೆ, ಕಾಮಿಡಿ ಮಾಡ್ತಾರೆ, ಮತ್ತೆ ಒಳ್ಳೊಳ್ಳೆ ಮಾತಾಡ್ತಾರೆ. ಎಲ್ಲರೂ ಅವರ ಲೈವಿಗೆ ಹೋಗಿ ಸಪೋರ್ಟ್ ಮಾಡಿ. ನವೀನ್ ಬ್ರೋನ ಲೈವಿಗೆ ಹೋಗಿ ಸಪೋರ್ಟ್ ಮಾಡಿ ಆಯ್ತಾ. SRS ಅವರು ಸೂಪರ್ ಅಂತ ಹೇಳ್ತಾರೆ. ಯಾನು ಬರೋಡ ಬೇಲೆ ನೆಜ್ಜಿಗೆ ಬರ್ಪಿ ನೋಡಿ ಬೇಲೆ ನೆಜ್ಜಿಗೆ ಓಡೆ ಬರ್ತೀನಿ. ಮುಖದಲ್ಲಿ ಏನಿದೆ ಮನಸ್ಸಲ್ಲೆಲ್ಲ ಇದೆ, ಮುಖವಾಡದ ಬದುಕೇತಕ್ಕೆ. ಹೌದೌದು ನಮ್ಮ ಮುಖವಾಡ ಪಾಡ್ದುಪ್ಪುನ ಇಚ್ಚಪ್ಪ ನಮ್ಮ ಎಂಚೆತ್ತು ನಂಚೆನೆಪ್ಪು ನಮ್ಮ ಮುಖವಾಡ ಇಜ್ಜಿದಲ್ಲ. ದುರ್ಗಾ ಅಕ್ಕ ಪನ್ನದುಲ್ಲೇ ದಾದೆ ಮಂತ್ ಸ್ನೇಹವೆಂಬ ಸ್ವಾತಿ ಮತ್ತು ಅದು ಬೆಲೆ ಕಟ್ಟಲಾಗದ ಸ್ವತ್ತು. ಈ ನಿಮ್ಮ ಸ್ನೇಹವೆಂಬ ತಟ್ಟೆಯಲ್ಲಿ ಇರಲಿ ನನಗೊಂದು ಪ್ರೀತಿಯ ತುತ್ತು. ದುರ್ಗಾ ಸಿಸ್ ಮತ್ತು ಶಾಂತ ಸಿಸ್. ಓಕೆ ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಯಾವುದದು ಲೈಕ್ ಕೊಡಿ ಆಯ್ತಾ ನೆನಪಲ್ಲಿ. ಶಾಂತ ಸಿಸ್ ಎಲ್ತೊಂದಲ್ಲಿ ಯಾನು ನನ್ನ ದುರ್ಗಕ್ಕ ಒಟ್ಟಿಗೆ ಪೋಪುನ್ ಬೇಲೆಗೆ ಒಡೆ ಬೇಲೆ ಪೋಪಿನ ಎಂಕ್ಳಿಗೆ ಬೇಲೆ ಜೀವ ಬೇಲೆ ಎಂಕ್ಳಿಗೆ ಇಜ್ಜಿ ಕೂಡ ಹಿರೇಗೋಲ್ ಬೇಲೆ ಕೊಡ್ತೀನಿ ಯಾರು ಹೇಮಂತ್ ಚಾಡಕ್ಕೆ ನಂದಲ್ಲೇ ಶಾಂತ ಸಿಸ್ ಕೋರಿಲು ಉಮ್ಮನ ಯಾನಿಕೆ ನವೀನ್ ಬ್ರೋಗು ಕೋರಿಲು ಉಮ್ಮನ ಬೇಲೆಗೆ ಹೇಮಂತ್ ಬಲಸಿನ ಬೇಲೆ ಬೊಕ್ಕ ಪ್ರಸದಣ್ಣಂಗೆ ಬಾಜನ್ ದೆಕ್ಕುಲ ಬೇಲೆ 3 ಜನ ಗ್ಯಾಲ್ ಬೇಲೆ ಕೊರಡಿತ್ತು. ಆಳ ಚಾ ಒಂದೊಂದಲ್ಲೇರು ಒಡೆಗೆ ಹೇಮಂತ್ ಒಂದೊಂದಲ್ಲೇರು ನಿಗ್ರೇ ಪೂರ ಬೇಲೆ ಕೊಂಡು ಎನ್ನ ಬೇಲೆ ಹೋಪುಣ ಅಂದವಳು. ಹೇಮಂತ್ ಮತ್ತೆಲ್ತದಲ್ಲಿ ಪಲ್ಲೆ ಅಕ್ಕ ಬೇಲಿಗೆ ಬರ್ಪೆ ಅಕ್ಕ ಆವು ಪನ್ಕ ಈ ರಾತ್ ಅಲ್ತ ದಿನವನ್ನ ಕ್ಯಾಟಸ್ ತಗೊಳ್ಳು ಉಣುದು ಇಲ್ಲ ಫಂಕ್ಷನ್ ಅದು ಮರ್ತು ಕೊಲ್ವೇರು ಅವಳು. ಕಾಮಿಡಿ ಅನ್ನೋದು ಅರ್ಥದ ವಯರ್ ಪೂರ ಪಾಡಿದು ಪೋಯರೆ ಐಚಿ ನನ್ನ ಪಾಡು ಕೋಡೆ ಪಾಡ್ದೇರು ಇನ್ನಿಲ್ಲ ಉಂಡು ಅಂತೆ ಬೇಲೆ ಕೋಡೆ ತೂತರ ಸೀರು ಕುರಿದೆಪ್ಪುನ ಅರ್ಥದ ಒಲ್ಪಲ ಇಜ್ಜಿ ಹೇಮಂತ್ ಎಂಕ್ ಕಾಸು ಬೊಡ್ಚಿ ಕೋಡೆ ಬೈದಿತ್ತೇರ ಒಂದೆ ಪಾಡ್ದೆ ನಾನೊಂತೆ ಕರ್ತೊಂದುಲ್ಲಿರ ಗೋಡೆ ಪುರ ಕರ್ತದ ಅವು ಪುರ ದಿಕ್ ಉನ್ಮಲ್ ಕೊಡತೆ ಅರ್ಥ ವಯರ್ ಕೊರಡತೆ ಮಕ್ಕೊಂಜಿ ಕೂಡ ಪಿರವಳು ಉಂಡು ಕೂಡ ಅರ್ಥದ ದೆಪ್ಪರೆ
ఎప్పుడని జాతి మళ్ళీ గురి తెప్పారు అవి ఇని తెప్పారు ಎಂಕ್ ಕಾಸು ಬೊಡ್ಚಿ ಎಬ್ಬ ಅಂಬೆ ಕಾಸು ಬೊಡ್ಚಿಗೆ ಮಾರ್ರೆ ಮೇ ಮೇಲೆ ಮಲ್ಪುಜಿ ತೋಚ್ಕೊಡಿ ಕಾಸು ಬೊಡ್ಚಿಗೆ ಅತ್ತು ಬಕ್ಕ ನೆಟ್ ಖಾಲಿ ಆಪುಂಡು ಪಂದ ನೆಟ್ಗೆ ಕಾಸು ಬೊಡ್ಚ ಮಾರ್ರೆ ಹೇಮಂತ್ ವನ ಸಂಜೆ ಆಪುಂಡು ಬನ್ಕ ಕ್ಯಾಟ್ರಸ್ ಪೋಂಡ ಕ್ಯಾಟ್ರಿಂಗ್ ದಲ ದಿನಾಲಿಜ್ಜದ ಇತ್ತೆ ಕ್ಯಾಟ್ರಿಂಗ್ ಮಾತ ಕೊಡಿಲ ಕ್ಯಾಟ್ರಸ್ ತಕೊಲೆ ಗೊತ್ತಾಂಡೆ ಒಂಜಿ ಗಲ್ಲಿ ಗಲ್ಲಿ ಡುಲ್ಲಿರ್ ಕ್ಯಾಟ್ರಸ್ ತಕೊಲು ಅಂಚ ನಮಕ್ ಬರ್ಪಿನ ಬರ್ಪುಂಡು ಅಂಚ ಆತೆ ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು SRS ಸೂಪರ್ ಪನದುಲ್ಲೇರು ಅವು ಬೋಡು ಕಾಸು ಬಕ ಕಾಸು ಬೋಡು ಕಾಸಿಜ್ಜಂದು ಏರ್ ಬೆನ್ಪೇರು ಕಾಸು ಬೋಡೆ ಕಾಸಿಜ್ಜಿಂದ ಆಪುಜಿ ಮಾರ ಇತ್ತ ಮಾತಿಕ್ಲ ಕಾಸೆ ಎಲ್ಲಕ್ಕೂ ಬೆಲೆ ಜಾಸ್ತಿ ಆಗಿದೆ. ನಟಿಸುವ ವ್ಯಕ್ತಿಗಳು ನಗುತ್ತಿರುವಾಗ ನಿಯತ್ತಾಗಿ ಬದುಕುವ ಜನ ಇನ್ನು ಅಳುತ್ತಾ ಬದುಕಿರಬೇಕು. ನಾವು ಯಾಕೆ ಅಳುವುದು? ನಾವು ಮುಖವಾಡದ ಜೀವನ ಅಲ್ಲಲ್ಲ ನಮ್ದು. ನಾವು ಏನಿದ್ರು ಕರೆಕ್ಟ್ ಮುಖಕ್ಕೆ ಮುಖ ಕೊಟ್ಟು ಮಾತಾಡುದು. ನಿಕ್ಲನ ವರ್ಕ್ ಅಕ್ಕ ಇಪ್ಪುನು ನಿಕ್ಲನ ಮಾತ್ರನ ವರ್ಕ್ ಉಪ್ಪುನು ಇಚ್ಚಪ್ಪ ಬೇತೆಲು ಉಂಡು ಮಾರ್ರೆ ಬೇತೆ ಕ್ಯಾಟ್ರಸ್ ಪೂರ ಮಸ್ತ್ ಉಂಡು. ಇನ್ನ ಇಲ್ಲದಲ್ಪ ಕ್ಯಾಟ್ರಸ್ನ ಪೋಲೆ ಬೇಲೆ ಎಂಕಲ್ಲ ಜನ ಫಿಕ್ಸ್ ಜನತೆ ಅವು ಅಕ್ಲಿನಲ್ಲಿ ಇಪ್ಪುಡಪ್ಪು ಕ್ಯಾಟ್ರಸ್ ಪೂರ ಇತ್ತು ಲಂಚ ಬಕ್ಕಿತ್ತೆ ಬಲಸೆರೆ ಪೂರ ಪೊಂಜೋಲ್ ಪೋಪೇರು ಅಂತೆ ಬಕೊಂತೆ ಆಂಜೋಲು ಲೇರು ಅಕ್ಲಿನಲ್ಲಿ ಇಪ್ಪುಡಪ್ಪುನು ಬಕ ಕೋರಿಲೊಂಬೆರೆ ಜನ ಇಜ್ಜಿದ ನವೀನ್ ಬ್ರೋ ಬರ್ಪೆ ಅಂತೇಳು ಬಕ ಬಾಜನ್ ದಿಕ್ಕರೆ ಜನ ಇಜ್ಜಿದ ಪ್ರಸದನ್ನೇ ಬರ್ಪೆ ಅಂತೇಳಿ ಅವು ತೂಕ ಬಕ್ಕ SRS ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಅಕ್ಕ ಪನದಲ್ಲಿ ಬಾಯ್ SRS ಥ್ಯಾಂಕ್ ಯು ಸೋ ಮಚ್ SRS ಈರ ಚಾನಲ್ ಇತ್ತನ ಎನ್ನ ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಲೇವೆ ಈನ ವಿಡಿಯೋ ಎತ್ತಿನ ತೂಪೆ ಅಂಚ ಅತ್ತು ಇರೆಗ್ಲ ಇಲ್ಲಲ್ ಮನ್ಪುನ ಕ್ಯಾಟ್ರ ಇಲ್ಲಲ್ ಮನ್ಪುನ ಎನ್ನ ಪಪ್ಪನೇ ಕ್ಯಾಟ್ರಸ್ ಪಪ್ಪ ಮನ್ಪುನ ಕ್ಯಾಟ್ರಸ್ ಯಾನತ್ತಪ್ಪ ಯಾನಿ ಬೇಲೆ ಮಲ್ಪನ ಅಲ್ಪ ಚೂರು ಚೂರು ಪೋದು ಅಂಚಿ ಇಂಚಿ ಬಾಜೆ ದಿಕ್ಕುನ ಅವಡು ಅಲ್ಪ ಒಂದು ಮಲ್ಪನ ಅವಡು ಕ್ಲೀನಿಂಗ್ ಮಲ್ಪನ ಅವಡು ಪೂರ ಮಲ್ಪುನು ಬಕ ಅಮ್ಮನೊಟ್ಟಿಗೆ ಅಂತ ಹೆಲ್ಪ್ ಮಲ್ಪುನು ಅಟಿಲ್ ಮಲ್ಪನಾಗ ಆತು ಸಪೋರ್ಟ್ ಅಲ್ಲಿದ್ದಾರೆ ಅಂದು ಪೊಂಜೋಲು ಪೋಪೇರಿತ್ತೆ ಅಂದ್ ಪೊಂಜೋಲು ಬರ್ಪೇರು ಬಲಸರೆ ಶಾಂತಕ್ಕ ಬರ್ಪರ ಇರು ಶಾಂತಕ್ಕ ಬೊಮ್ಮೆ ಬಂದಾಗ ಮೂಲು ಬಾಜದ ಪಡ ದಿಕ್ಕದ ಹಪ್ಪಳ ಆತ ಶಾಂತ ಸಿಸ್ ಬಂದಾಗ ಬಾಜನ ಪುರ ದಿಕ್ಕದ ಹಪ್ಪಳ ಆರು ಉರುಡಿತಲ್ಲ ಎಪ್ಪುಗ ಶಾಂತ ಸಿಸ್ ಪೋಪೇರು ಮಸ್ತ್ ಜನ ಪೊಂಜೋಲು ಪೋಪೇರಿ ರಾಲೊಂದು ಇಜ್ಜಿ ಯಾನ್ ಇಜ್ಜಿ ಏರ್ನಲ್ಲ ಒಟ್ಟಿಗಿಲ್ಲ ಅಂದಂದ ಆರು ಇಜ್ಜಿರಿ ಏರ್ನಲ್ಲ ಒಟ್ಟಿಗಿಲ್ಲ ಅವು ಒಂದು ಅದೇ ಹೇಮಂತ್ರ ಡೈಲಾಗ್ ಅವು ಹೇಮಂತನ ಡೈಲಾಗ್ ಪನ್ಯಾರು ಯಾನ್ ಇಜ್ಜಿ ಏರ್ನಲ್ಲ ಒಟ್ಟಿಗಿಲ್ಲ ಪನೊಂದುಲ್ಲೆ ಸಂಪತ್ ಜೈದಿರಾ ಅಂದಿಯೇ ಸಂಪತ್ತ ಪತ್ತ ಇಜ್ಜಿ ಮಣಿ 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 ಚಾನಲ್ ಉಂಡು ಆಕ್ಟಿವ್ ಇಪ್ಪುಜಿ ಕಮೆಂಟ್ ಪಾಡ್ವೆ ಸಪೋರ್ಟ್ ಮಲ್ಪಲೆ ಓಕೆ SRS ಕಮೆಂಟ್ ಪಾಡ್ಲೆ ಅವೇ ಒಂಜಿ ಯಾನಿಂದ ವಿಡಿಯೋ ಪಾಡ್ದೆ ಇನಿ ಒಂಜಿ ಮಿನಿ ಲಾಗ್ ಪಾಡ್ದೆ ಶಾರ್ಟ್ ವಿಡಿಯೋಡು ಬಕ್ಕೊಂಜಿ ಲಾಂಗ್ ವಿಡಿಯೋ ಪಾಡ್ದೆ ನಮ್ಮ ಅಷ್ಟಮಿದ ಮೂಡೆ ಪೂರ ಮಲ್ದಿನ ತೂಲೆ ತುಳುಟೆ ಮಲ್ದೆ ಲಾಗ್ ತೂದು ಸಪೋರ್ಟ್ ಮಲ್ಪಲೆ ಒಂಜಿ ಕಮೆಂಟ್ ಪಾಡ್ಲೆ ತೂದು ಫುಲ್ಲು ತೂಲೆ ತೂನ ಮಾತ ಕೊರ್ಪುನ ಇಜ್ಜವು ಯಾನು ಬರ್ಪೆ ಅಕ್ಕ ಅವಳು ಐಸ್ ಕ್ರೀಮ್ ಪೂರ ಕೊರ್ಪುನ ಇಜ್ಜವಳು ಐಸ್ ಕ್ರೀಮ್ ತಗಲೆ ಫುಲ್ ಅಕ್ಕಲೆ ಕಂಪ್ನಿಗೆ ಆರ್ಡರ್ ಕೊರ್ಪಿನಿ ಅಕ್ಕಲು ಅಕ್ಕಲೆ ಬರ್ತದೆ ಐಸ್ ಕ್ರೀಮ್ ಕೊರ್ಪೇರು ಅಂಚ ತೂಪೆ ಇತ್ತೆ ಪನದಲ್ಲಿ ಓಕೆ SRS ಥ್ಯಾಂಕ್ ಯು ಸೋ ಮಚ್ ವಿಡಿಯೋ ಪೂರ ತೂದು ಸಪೋರ್ಟ್ ಮಾಡ್ಬೇಕು ಮಸ್ತ್ ವಿಡಿಯೋ ಉಂಡು ಏತ ವಿಡಿಯೋ ಉಂಡು ತೂಪುನಾಡ ಕನ್ನಡಲ್ಲುಂಡು ತುಳುಳ್ಳುಂಡು ರಡ್ಡು ನೆಟ್ಲುಂಡು ವಿಡಿಯೋ ಮಸ್ತ್ ಉಂಡು ಅಂಚ ಶಾರ್ಟ್ ವಿಡಿಯೋಲ ಮಸ್ತ್ ಉಂಡು ಒಂಜಿ ಸಾರ ಮುಟ್ಟ ವಿಡಿಯೋ ಉಂಡು ಶಾರ್ಟ್ ವಿಡಿಯೋ ಲಾಂಗ್ ವಿಡಿಯೋಲ ಸೇದು ಒಂಜಿ ಸಾರ ಮುಟ್ಟ ಉಂಡು ಎನ್ಮನೋದ ತೈವನೇತ ಉಂಡು ತೂಲೆ ತೂದು ಸಪೋರ್ಟ್ ಮಲ್ಪ್ಲೆ ಏಮಂತ ಇನಿ ಇಜ್ಜ ಬೇಲೆ ಏಮಂತ ವಿಡಿಯೋ ತುಯ್ಯರೇ ಅಷ್ಟೇ ಬಿಂದ ಮನಸ್ತ ವಿಡಿಯೋ ಪಾಡಿದೆ ತುಯ್ಯರ ಬಕ್ಕ ಫುಲ್ ತೂಡವೆ ಇರು ಕುಲೊಂದು ಬಕ್ಕ ನೆಟ್ಟು ಖಾಲಿ ನೆಲವಲ್ಲ ಇಜ್ಜಿ ತೂಪೆ ಇತ್ತೆ ಓಕೆ SRS ಥ್ಯಾಂಕ್ ಯು ಸೋ ಮಚ್ ಅವೇ ಲೈವ್ ಗೊತ್ತು ಸಪೋರ್ಟ್ ಮಲ್ಪಾರು ವಿಡಿಯೋ ತುಪ್ಪೆ ಅನ್ಪಾರು ಓಕೆ ಥ್ಯಾಂಕ್ ಯು ಇಜ್ಜಿ ಪನಂದ್ರೆ ಇನಿ ರಜೆ ತೋಜೋಡಿ ಇನಿ ಏಮಂತಕ್ಕೆ ರಜೆ ಯಾನೊಂಜಿ 1 ಗಂಟೆ ಅಣ್ಣ ಲೈವ್ ಮಂತ್ ಪೋಯ್ದು ಬತ್ತೀನಿ ಒಂತೆ ಅಣ್ಣ ಆಪುಡತೆ ಬಕ್ಕೊಂಜಿ ರಡ್ಡರಿಗೆ ಮೀನು ಬರ್ಪೆ ಹೇಮಂತ ಇಜ್ಜಿ ಪನದುಲ್ಲೇರು ಪ್ರೀತಿ ಸಿಸ್ ಯಾಕಂದ್ರೆ ಲೈವ್ ಬತ್ತಿತ್ತೀರಿ ಪೋಯರೇ ಶಾಂತ ಸಿಸ್ ಲೈವ್ ಪೋಯರಾ ಮೆಸೇಜ್ ಸ್ಟಾಪ್ ಆಪುಂಡು ಮಾರೆ ಗಡಿ ಮೆಸೇಜ್ ಸ್ಟಾಪ್ ಆಪುಂಡು ಮೆಸೇಜ್ ಇಜ್ಜಿತ್ತೆ ಮುಜ್ಜನೊಲ್ಲೆ ಇತ್ತೆ ಪೋಯಿರು ಮಾತ
ಏರ್ನ ಲೈವ್ ಪ್ರೀತಿ ಸಿಸ್ ಲೈವ್ ಬಂತೀರಿ ಅಲ್ಲಿ ಬರ್ತೀರಿ ಪ್ರೀತಿ ಸಿಸ್ನ ಹೆಸರು ಹೇಳುವಾಗ ಪ್ರೀತಿ ಸಿಸ್ ಬಂದ್ರು ಪ್ರೀತಿ ಸಿಸ್ನ ಲೈವ್ ಪೋದಿತ್ತಾರ ಆಕೇನಿ ಶಾಂತ ಸಿಸ್ ಗುಡ್ ಮಾರ್ನಿಂಗ್ ಸಿಸ್ ಪನದಲ್ಲಿ ಗುಡ್ ಮಾರ್ನಿಂಗ್ ಸಿಸ್ ರಜೆ ಕೊರಿಯರಿ ಶಾಲೆಗೆ ಎಂಗ್ಲೇಜ್ ಶಾಲೆ ಉಂಡಿ ಯಾನೀರು ರಜೆ ಕೊರಿಯರ್ ಪಣಿ ಇರತ್ತೆ ಯಾನೆ ನಮಗೆ ಗಾಡಿ ಮುಟ್ಟ ಪೋತೆ ಪೋನ ಗಾಡಿ ಬತ್ತಂಡಿ ಅಂಚೆ ಈರ್ನ ಲೈವ್ ಕಟ್ಟಾಂಡಡಿಗೆ ಒಲ್ಲ ಶಾಲೆ ಇಜ್ಜಿ ಮಣಿ ಅಂದೆ ಎನ್ಯಾನು ಅಂಚೆ ತಲೆ ಎತ್ತದಿ ಶಾಲೆ ಎತ್ತನೆ ಎಂಗ್ಲಿಗೆ ಎಕ್ಸಾಮ್ ಪೂರ ಅವನುಲ್ಲದೆ ಗುಡ್ ಮಾರ್ನಿಂಗ್ ಸಿಸ್ ಅನ್ಪರ ಶಾಂತಂ ಪಾಪಂ ಚಾ ಅಡಿಕೆ ಗುರುಶೆಟ್ಟು ಹೆಂಗೆ ನೋಟಿಫಿಕೇಶನ್ ಬೈಜ್ಜಿ ಯಾನ್ ಹೊರ ತೂನಾಗ ಇತ್ತೀರಾರು ಯಾನ್ ಒಂಚೆ ಫಸ್ಟ್ಗೆ ನೋಟಿಫಿಕೇಶನ್ ಬಂದಾಗನೇ ಆಯ್ತು ಒಂಜಿಲ್ಲ ಫಸ್ಟ್ಗೆ ಲೈಕ್ ಏನು ನಾವು ಅರೆ ಕೊಡ್ತೀನಿ ಶಾಂತ ಸಿಸ್ ಗುಡ್ ಮಾರ್ನಿಂಗ್ ಪನೋದುಲ್ಲೇರಿ ಪ್ರೀತಿ ಸಿಸ್ ಚಾ ಪರಿಯರೆ ದಾದ ತಿಂಡಿಯೇ ಮಾತ ಕೊರ್ಪುನ ಇಜ್ಜವ್ರು ಇಜ್ಜಿಜ್ಜಪ್ಪ ಉಪುರೆಜ್ಜಿ ಏಮಂತೆ ಎಂಗಲ ಕೆಟ್ಟಸದ ಉಪುರೆಜ್ಜಿ ಹಾಯ್ ಪ್ರೀತಿ ಮ್ಯಾಮ್ ಅಂದೆ ಪನೋದುಲ್ಲೇರಿ ಗುರು ಹೇಮಂತ್ ಗುಡ್ ಮಾರ್ನಿಂಗ್ ಪನದುಲ್ಲೇರು ಆಂಡು ಗುರು ಬ್ರೋ ಪನದುಲ್ಲೇರು ಶಾಂತ ಸಿಸ್ ಸೆಟ್ರೆ ಗುಡ್ ಮಾರ್ನಿಂಗ್ ಪನದುಲ್ಲೇರು ಯಾನ್ ಬರ್ಪೆ ವಾ ಈರ್ಬಲಿ ಅವು ಪುರೈತ ನೀರಿನ ಲೆಪ್ಪುಗ ಆಯ್ ಪ್ರೀತಿ ಸಿಸ್ ಪನದುಲ್ಲೇರು ರಜೆ ಶಾಲೆಗೆ ಪರೀಕ್ಷೆ ಜೋಕ್ಲೆಗ್ ಎಂಕು ಗೊತ್ತೇ ಇಜ್ಜಿ ಪನದುಲ್ಲೇರು ಬೇಗ ಬೈದಿರಿ ಕಾಂಡ್ಯಾರ ಅದೇ 7 ಗಂಟೆ ಬೈದಿರ ಅಲ್ಲಿ ಪ್ರೀತಿ ಅಕ್ಕ ಹಾಯ್ ಪನದುಲ್ಲೇರು ಹೇಮಂತ್ ಎನ್ನೊಟ್ಟಿಗೆ ಇಜ್ಜಿರು ಕೋಡೆ ಅಂತ ಹೇಮಂತ್ ಏರ್ನೊಟ್ಟಿಗೆ ಇತ್ತಿಜಿರಿ ಕೋಡೆ ಏರಲ್ಲ ಇವ್ಡ್ಲಿ ಇಜ್ಜಿರಿ ಹೇಮಂತ್ ಕೋಡೆ ಕ್ಯಾಟ್ರಿಂಗ್ ಗೊತ್ತಿನ್ಗೆ ಕಾಂಡೆ ಲೈವ್ ಮಂದರಿಗೆ ಪ್ರೀತಿ ಮ್ಯಾಮ್ ಪನದುಲ್ಲೇರು ಗುರುಶೆಟ್ಟಿ ಅಂದು ಪ್ರೀತಿ ಸಿಸ್ ಅಂತಿರ್ತದಲ್ಲಿ ಚಾಪರಿಯ ದೋಸೆ ಪನದುಲ್ಲೇರು ಯಾನ್ ಇಜ್ಜಾಂಡು ಕೋಡೆ ಪನದುಲ್ಲೇರು ಅಂದು ಶೆಟ್ರೆ ನನ್ನ ಮಲ್ಪುಲೆ ಇಜ್ಜಿ ಕರ್ಮ ಏರ್ಲ ಇಪ್ಪುಜೇರು ನನ್ನ ಮಲ್ಪುನೆ ಅಂದಿ ಕಾಂಡೆ ಉಪ್ಪುಜೇರಿ ಪಿಕ್ಸಸ್ ಯಾನ್ಲವರ ಕಾಂಡೆ ಬಾಳ್ದೆ ಲೈವ್ ಇತ್ತ ಏರ್ಲು ಉಪ್ಪುಜೇರಿ ಎನ್ನ ಬಕ್ಕ ಮಸ್ತ್ ಕಮ್ಮಿ ಜನ ಭಾರಿ ಕಮ್ಮಿ ದಾದಾತ್ರದ ನೆನ್ನ ಚಾನಲ್ ಗೊತ್ತುಚ್ಚಿ ಶಾಂತ ಸಿಸ್ ಬಂತ ಹೇಳ್ತದಲ್ಲಿ ಬಾನ್ವಿ ಸಿಸ್ ಬರ್ತೀರಿ ಹಾಯ್ ಬಾನ್ವಿ ಸಿಸ್ ವೆಲ್ಕಮ್ ಅಕ್ಕ ಲೈಕ್ ಬಂದ ಥ್ಯಾಂಕ್ ಯು ಬಾನ್ವಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಈಗ ಲೈವ್ ಚಾಲುಂಡೆ ಬಾನ್ವಿ ಸಿಸ್ ಅಂದ ಹೇಮಂತ್ ಪನದುಲ್ಲೇರು ಕಾಂಡೆ ಏರು ಬರ್ಪೇರು ಪನದುಲ್ಲೇರು ಕಾಂಡೆ ಚಾಪರ್ರೆ ಅನ್ನಲ್ಲ ಬರ್ಪೇರು ಒಂತೆ ಜನ ಬೈದಿರತ್ತೆ ಪ್ರೀತಿ ಸಿಸ್ ಹಾಯ್ ಬಾನ್ವಿ ಸಿಸ್ ಪನದುಲ್ಲೇರು ಶಾಂತ ಸಿಸ್ ಹೇಮಂತ್ ಹಾ ಪನದುಲ್ಲೇರು ಬಾನ್ವಿ ಅಕ್ಕ ಪಂದಲು ಎತ್ತೊಂದುಲ್ಲೇರು ಗುರುಶೆಟ್ಟಿ ಹಾಯ್ ಗುಡ್ ಮಾರ್ನಿಂಗ್ ಬಾನ್ವಿ ಸಿಸ್ ಪನದುಲ್ಲೇರು ಪ್ರೀತಿ ಸಿಸ್ ಶಾಂತ ಸಿಸ್ ಬಂದು ಹಾರ್ಟ್ ಕೊರೊಂದುಲ್ಲೇರು ಬಾನ್ವಿ ಸಿಸ್ ಬಯಕೆ ಗಮ್ಮತ್ತು ಪನದುಲ್ಲೇರು ಕ್ರಿಶ್ಚಿಯನ್ ಇಲ್ಲಲ್ ಗಮ್ಮತ್ತು ಅಂದೆ ಅಡೆ ಕೊತ್ತಿನ ಅವಳು ಪುರ ಒಂದುಂಡತ್ತೆ ಅವು ಈ ಪನ್ಯ ಅವು ಪುರ ಕೊಟ್ಪಿರ ಅವಳು ಇಜ್ಜಿ ಎಂಡು ಮಲ್ತೆ ಅಂದೆ ಎಂಡು ಮಲ್ತಾರ ಓಕೆ ನೈಟ್ ಮೊಗಲಿಗೆ ಬೇತೆ ಲೈವ್ಗೆ ನೇಲೆ ಹಾಕೊಂಡು ಬೊಕ್ಕ ಕಾಂಡೆ ಏರ್ ಬರ್ಪೇರು ಅವು ಅಂದಿ ಅವು ಖಂಡಿತ ಕಿರಣ್ ಬ್ರೋ ಬೈದೇರು ಪ್ರೀತಿ ಸಿಸ್ ಪನೊಂದುಲ್ಲೇರು ಕಿರಣ್ ಬ್ರೋ ಬೈದಿರು ಆರು ಕಾಂಡೆ ಅಂಡ್ ಆರು ಬರ್ಪೇರು ಕಿರಣ್ ಬ್ರೋ ಗುಡ್ ಮಾರ್ನಿಂಗ್ ಆಲ್ ಪನೊಂದುಲ್ಲೇರು ಪ್ರೀತಿ ಮ್ಯಾಮ್ ಬಂದು తెలుతొందుల్లేరు ಬಾನ್ವಿ ಸಿಸ್ ಚಾ ಪರಿಹಾರಕ್ಕೆ ಒಂದುಲ್ಲೇರು ಗುರು ಬ್ರೋ ಹಾಯ್ ಪನೊಂದುಲ್ಲೇರು ಬಾನ್ವಿ ಸಿಸ್ ಕಿರಣ್ ಬೈದೇರ ಆಕೆನೊಂದುಲ್ಲೇರು ಕಿರಣ್ ಬೈದಿತ್ತಿರತ್ತೆ ಕಡೆ ಇದು ಇತ್ತೆ ಇಡೇ ಬೈಜ್ಜೇರು ಯಾಕಡೆ ಇನ್ನಲ್ಲ ಇವ್ಡು ಇತ್ತೆ ಬೈದಿಜ್ಜೇರೆ ಇಂಕ ತುಳಿಲ ಕಾಣ್ ಕಿರಣ್ ನಾನು ಪಾತೆರೆ ಮೆಸೇಜ್ ರೆಡಿ ಮಲ್ತೀತೀನಿ ಕಿರಣ್ ಅಪ್ಪಗ ಪಕ್ಕ ಪೋಯಿ ನಾನು ನಿಜ ಅಂದು ಪನೊಂದುಲ್ಲೇರು ಬಾಯಿ ಪನೊಂದು ಅವು ಡ್ರೆಸ್ ಕೊಂಡ್ಪತ್ ಹಾಂ ಆ 3000 ಮೀಟರ್ ಕಲ್ನೆ ಅತೆ ಓಪನೆ ಮಂತ್ ಪನೊಂದುಲ್ಲೇರು ಶಾಂತ ಸಿಸ್ ಪನ್ ತೆಲ್ತೊಂದುಲ್ಲೇರು ಬಾನ್ವಿ ಮ್ಯಾಮ್ ಅಪರೂಪ ಮೋನೋ ಅಂಡೆ ಚಾನಲ್ ಕೇನೊಂದುಲ್ಲೇರು ಅಂದಾರ ಅಪರೂಪ ಮೋನು ಆಡ್ ತಿಳ್ತೊಂದುಲ್ಲೇರು ಅವು ಪಾವೆರ್ನ ಮಾರ್ರೆ ಮೋನಡ ಮೋನೆ ತೋಜುಲ ಎಂಚಿನೊಂದು ಗೊತ್ತಾಪ ನಿಂತು ಬೊಕ್ಕ ಬರ್ಪೆ ಪನೊಂದುಲ್ಲೇರು ಏಮಂತ ಓಕೆ ಏಮಂತ ಮೋನು ಆಂಡಿಗೆ ಅಲೆ ಮೋನ ಆಂಡೆ ಬಾನ್ವಿ ಸಿಸ್ ಆಂಡ ಚಾ ಕೇನೊಂದುಲ್ಲೇರು ಹಾಯ್ ಆಲ್ ಎವ್ರಿಬಡಿ ನಮಸ್ತೆ ಬಂದು ಬರೋದುಲ್ಲೇರು ನಮ್ಮ ಮೋರೋ ರಾಜ ಜಗ್ಗು ಅವರು ಬಲೆ ಸಭೆಗೆ ಬಲೆ ಜಗ್ಗಣ್ಣ ಪ್ರೀತಿಸ್ ಲೈಕ್ ಪನದುಲ್ಲೇರು ಬಾನ್ವಿ ಮ್ಯಾಮ್ ಆತು ಜಾ ಪನದುಲ್ಲೇರು ಆತುಂಡ ಪಂಡು ಎನ್ನುವೆ ಆತನ ಇಜ್ಜಿ ಆತು ಜಾರ್ನ ಹಾಯ್ ಜಗ್ಗಣ್ಣ ಪನದುಲ್ಲೇರು ಪ್ರೀತಿ ಸಿಸ್ ಜಗ್ಗಣ್ಣ ಗುಡ್ ಮಾರ್ನಿಂಗ್ ಪನದುಲ್ಲೇರು ಚಾ ಅಂಡಿಯೇ ಪನದುಲ್ಲೇರು ಜಗ್ಗು ಬ್ರೋ ನಮಸ್ತೆ ಪನದುಲ್ಲೇರು ಗುರುಶೆಟ್ರು ಓಡಿಪೋಯಿರಿ ಜಗ್ಗಣ್ಣೆ ಎಲ್ಲಿ ಹೋದರು ಜಗ್ಗು ಮಹಾರಾಜರು ಎಲ್ಲಿ ಹೋದರು ಮಾರ್ರೆ ಜಗ್ಗಣ್ಣ ಈನ ವಿಡಿಯೋ ತುಪ್ಪ ಇತ್ತೆ ಪನದುಲ್ಲೇರು ಪ್ರೀತಿ ಸಿಸ್ ಬೇಲೆ ಪುರ ಅಂಡಿ
ಅಟಿಲ್ಲ ಅಂಡ ಹಾಯ್ ಪ್ರೀತಿ ಬನ್ನದಲ್ಲಿ ಜಗ್ಗು ಜಗ್ಗು ತುಳು ಚಾನಲ್ದಾರು ಎನ್ನು ಬೇರೆ ನಮ್ಮದನ್ನು ಎನ್ನು ನಕುಲು ಎನ್ನು ಬೇರೆ ನಮ್ಮ ದಾನ್ನು ಅತೆ ಅಂದ ನಮ್ಮಾತು ಜಪ್ಪ ನಮ್ಮ ಏಪಾವರಿದ ನಮ್ಮ ವೈರಲ್ ಇತ್ತಿನಲ್ಲ ದೆತ್ತು ಬಿಡ್ತುಡೆ ಎಲ್ಲ ಪೈಟಿ ಐಕ ಅವಲತ್ತು ಬೇರೆ ಆಯ್ತು ಒಂಜಿ ಸಬ್ಬು ಸಿಕ್ಕುದು ಲೈವ್ ಯಾವ ಒಂದು ಮುರಡಿ ಎಂಕೊಂಜಿ ಹೋಗೋದನೆ ಎನ್ಮ ಸಬ್ಬು ತಿಕ್ಕದನಿ ಆಡ ಅಕುಲು ಲೈವ್ಗೂ ಬೈಚಿರೆನ್ನ ಏಲ್ಲ ಸಬ್ಬು ಎನ್ಮ ತಿಕ್ಕದನು ಮುರಡಿ ಎಂಕು ನಾವು ನಲ್ಪ ಜಂತ ಲೈವ್ಡು ಎನ್ಮ ಸಬ್ಬು ತಿಕ್ಕದು ನಾಡ ಅಕುಲು ಎನ್ನ ಲೈವ್ಗೂ ಬಿಲ್ಕುಲ್ ಬೈಜೇರು ಕಾಳು ದಿತ್ತಿಜೇರು ಜಗ್ಗೊಂಡ ಹಾಯ್ ಬಂದಿದೆ ಆಯ್ ಶೆಟ್ರೆ ಬಂದಿದೆ ಬೇಲೆ ಪೂರ ಆವಡಿ ಎನ್ನಲ್ಲ ಬಾಕಿಂಡಿ ಇಂಕ್ಲಿಗೆ ವಾಷಿಂಗ್ ಮಿಷಿನ್ ಸರಿ ಜಂಚೆತ್ತೆ ಕುಂಟಾರ್ದರೆ ಪೋಡು ನನ್ನ ಕುಂಟಾರ್ದೆ ಬನ್ನಾನೆ ಮಧ್ಯಾಹ್ನ ಆಪು ನಾನು ಜಗ್ಗೊಂಡ ಚಾಂಡೇಕೆ ನಂದ್ರೆ ಇತ್ತೊಂಜಿ ನನಗೆ ಅರ್ಧ ಗಂಟೆ ಮಲ್ಪೆ ಆತಿ ಪಕ್ಕ ಎಂಡ್ ಬಾನ್ವಿ ಸಿಸ್ಟರ್ ಎಂತೊಂದುಲ್ಲೇರು ಬಾನ್ವಿ ಮ್ಯಾಮ್ ಎಂಚ ಪನ್ಪಿ ನೀರು ಎಂಚ ಪನ್ಪಿ ನೀರು ಬೇಜಾರಾಂಡ್ ಪನ್ನೊಂದುಲ್ಲೇರು ದಾಯಿ ಬೇಜಾರು ಗುರಿ ಇರೇಗ ಖುಷಿ ಆಂಡಲ ನಿದ್ರೆ ಬರ್ಪುಜಿ ಕಾಮಿಡಿ ಮಲ್ತಿನಲ್ಲ ನಿದ್ರೆ ಬರ್ಪುಜಿ ಬೇಜಾರು ಮಲ್ತಿನಲ್ಲ ನಿದ್ರೆ ಬರ್ಪುಜಿ ಇರೇಗು ಎಂಕ್ ಲೈವ್ಡು ಎದಾಲ ಸಬ್ಬು ತಿಕ್ಕೊಂಡು ಅಂದೆ ಅವು ಕೊರ್ಪಿರಿ ಕೆಲವೇರು ಸಬ್ಬು ಕೊಡ್ದು ಬೋಪೇರು ಲೈವ್ಗೆ ಒಂದು ಮೆಸೇಜ್ ಪಾಡ್ಜಿರಲ್ಲ ಸಬ್ಬು ಕೊಡ್ದು ಬೋಪೇರು ಅಂಚೆ ಎಡ್ಡೆ ಆಪುಂಡು ಅತಿ ಒಂದ್ಸಾರ ಇವಾಗ ನಮ್ಮ ಒಡೆಯಲ್ಲ ಪೋಪು ಜೊತೆ ಕೇಂಡ್ರೆ ಬಕ ಅಂಚೆನೆ ಆಪುಂಡು ಸಬ್ಬು ಬಕ ವೀಡಿಯೋ ಪಾಂಡೆ ಎಡ್ಡೆ ಒಂದು ಆಪುಣಿ ಕೆಲವರು ವೀಡಿಯೋ ಪೂರ ಇಷ್ಟ ಎಡ್ಡೆ ಬಲ್ತಂಡ ಇಟ್ಟು ತಿಕ್ಕುಂಡು ಸಬ್ಬು ಆಯ್ ಬಾನ್ವಿ ಅಕ್ಕ ಚಾಂಡ పొదులాండ దాది పొదులాండ చాండ పొదులాండ ಅಂದು ಪನ್ನೊಂದುಲ್ಲೇರು ಪೋದುಲಾಂಡ ಎಂಕ್ ಲೈವ್ ಉಡಿ ಎದಾಲ ಸಬ್ಬ ತಿಕ್ಕೊಂಡು ಎಂಕ್ ಕೋಡೆ ಒಂಜಿ ತಿಕ್ಕದೀನಿ ಕೋಡೆ ಬಕ್ಕ ತಿಕ್ಕದಿಜ್ಜಿ ಅರೆಗ ಬಂಗಾರ ನೊಟ್ಟು ಪಾತೆಂಡ ಮಾತ್ರ ನಿದ್ರೆ ಬರ್ಪಿನಿ ಅತೆ ಶೆಟ್ರೆ ಅಂದಂದು ಅರೆಗೊಂಜಿ ಕೆಲವು ಕಾಮಿಡಿ ಬಲ್ತನ ನಿದ್ರೆ ಹರ್ಪುಜಿಗೆ ಬಕ್ಕ ನೆರಡಲ್ಲ ನಿದ್ರೆ ಹರ್ಪುಜಿಗೆ ಅರೆಗೆ ಬಾನ್ವಿ ಮ್ಯಾಮ್ನ ವೈರಲ್ ಉಪ್ಪುಂಡು ಆಂಡಲ ಮೋನ ಆತಿಜಿ ಪಂಡ ಇಂಚ ಅಂದೆ ಬಾನ್ವಿ ಸಿಸ್ ವೈರಲ್ ಇತ್ತಂಡೆ ಮುರನಿ ಎನ್ನ ಲೈವ್ಡು 30 ತಿಕ್ಕಂಡು ಅಂದೆ ಮಲೀಜ್ ತಿಕ್ಕಡು ಎಡ್ಡೆನೆ ಸಬ್ಬುಲಾವಡು ಅತ್ತಿ ಕೆಲವೇರು ಉಂಡತೆ ನಮ್ಮತ್ತೆ ಏರ್ಲ ರಸೊಂದು ಪೂರ ಪೋಪು ಜೊತೆ ಕೆಲವೇರು ಸಬ್ಬು ಇಂಗ್ಲಿ ಸಬ್ಬು ಕೊರ್ಲೆ ಪದಕ್ಕೆ ಏನು ಇರತ್ತೆ ಬಕ್ಕ ಅವು ಪ್ಲೇ ಬಟನ್ ಬರ್ಪುಡತಿ ಅಕ್ಲೆಗ್ ಪ್ಲೇ ಬಟನ್ ಪೂರ ಅಪ್ಲೈ ಮಲ್ಪೇರಕುಲು ಅವು ಏತ್ ಸಬ್ಬಾಯಿ ಬಕ್ಕ ಅಪ್ಲೈ ಮಲ್ಪಡ ಅವು ಪೂರ ಗೊತ್ತು ಜಿಂಕ್ ಆಂಡ ಕೆಲವೇರು ಸಬ್ಬೇದಿ ತೊಂದು ಏತ್ ಒಂದು ಮಲ್ಪೇರು ಗೊತ್ತುಂಡೆ ಅಕ್ಲೆಗ್ ನಮ್ಮತ್ತೆ ಒಂಜಿ ಸಾರ ಆಂಡ ಬುಡ್ಪತಿ ನಮ್ಮ ಮಲ್ಲೇಜಿ ನಮಗೆ ತಿಕ್ಕಿನಾತಿ ಆ ಒಂದು ಅಂಚ ವೈರಲ್ ಪೂರ ಪ್ರೈವೇಟ್ ಲೇಯ್ದೆ ಅವೇ ವೈರಲ್ ಪೂರ ಪ್ರೈವೇಟ್ ಲೇಯ್ದೆ ಅವೇಕ್ ಪನ್ನೊಂದುಲ್ಲೇರು ಎಂಕ್ ಅತ್ತಾಯ್ಜಿ ಸಾವುದಕ್ಕುಲ್ ಪನ್ನೊಂದುಲ್ಲೇರು ನಾನನ್ನ ಅತ್ತಾಯ್ಜಿ ಬಾರಿ ಸಿಸ್ ಪನ್ನೊಂದುಲ್ಲೇರು ಸಾವುದಕ್ಕುಲ್ ಪ್ರೈವೇಟ್ ಕೊರ್ಪದ್ದು ವೈರಲ್ ಕೊರ್ಪುಜಿ ರವ್ವೆ ಬಾನ್ವೆ ಸಿಸ್ ಅಂತ ಹೇಳ್ತದಲ್ಲ ಪ್ರೀತಿ ಸಿಸ್ಗೆ ಇತ್ತೆ ಪ್ರೀತಿ ಮ್ಯಾಮ್ ಬಂಗಾರ ಅತ್ ಪಿಯು ಇತ್ತೆ ಪೊಸತ್ ಇಂದೇ ಇತ್ತೆ ಪಿಯುಗೆ ಇತ್ತೆ ಬೇತೆ ಪುದರ್ ಆತನ್ಗೆ ಲಡೈ ಪನ್ನಿ ಲಡೈ ಆತಂಡೆ ವೈರಲ್ಡ್ ಕುಡ ಲಡೈ ಆಂಡ ಓ ದೇವಾ ಶೇ ಅವು ಪೂರ ಪ್ರೈವೇಟ್ ಪಾಡ್ದಾರಾ ಶೇ ಪ್ರೈವೇಟ್ ಪಾಡ್ ನಮಕ್ ಲಾಸ್ ಆಪುಜಿ WH ಪೋಪುಜಾ ಶೆಟ್ರೆ ಇದೇಗ ಅವೇ ಬೇಲೆ ಅನ್ನಲ್ಲಿತ್ತೆ ಪಿಯು ಓ ಪಿಯ ಬಕ್ಕ ಒಡೆ ನಿದ್ರೆ ಬರ್ತೀನಿ ವರ ಪಿಯು ಬಕ್ಕ ಕುಡಂಜು ಬಂಗಾರು ನಮ್ಮ ಪಾಪ ಕಾತೊಂದುಲ್ಲೇರು ಮಗೆ ಮದಿ ಮ್ಯಾಪೆ ಇನಿ ಮದಿ ಮ್ಯಾಪೆ ಎಲ್ಲ ಮದಿ ಮ್ಯಾಪೆ ಅಲ್ಲಿ ಪಿಯು ಇಜ್ಜಾಂಡ ನೀನು ಇತ್ತೆ ರಡ್ಡು ಹೋ ದೇವರೇ ರಡ್ ಹ್ಯಾಂಡಲ್ ಮಲ್ಕೊಂಡು ಅಂಜು ಏನ ಹೆಂಗೆ ಗೊತ್ತು ಜನರ ತೂಡಿ ಅವು ಪಿಯುಲ್ಲ ವಿನುಲ್ಲ ತೂಡ ಹಾಕೊಡೋರ ಏಲುಂದು ಆರ್ನೆಟ್ ಹೈಯೆಸ್ಟ್ ಲಡೈ ಆತಂಡ ಆರು ಕುಳ್ಳದ ಪಿಲಿ ಆತ ಆವರಣದಲ್ಲಿ ಏರು ಮೇರ ಬಾಲಿಸ ಅಗ್ಲೇನ ಪಸೊಂದು ಕುಲ್ಲಿ ಆಕಳು ಬಿತ್ತರ 2 ದಿನ ಬರ್ಪೇರು ಆಕಳು ಎನ್ನ ಬಂಗಾರು ಬೈದಲ್ಲ ಪಿಯು ಬೈದಲ್ಲ ವಿನು ಬೈದಲ್ಲ ಮಕ್ಕ 4 ದಿನ ಬುಡ್ದು ಬೈಕಪ್ ಅನ್ಪೇರು ಓ ಎನ್ನ ಬ್ರೇಕಪ್ ಆಂಡ್ ಅನ್ಪೇರು
వైరల్ తిగలేగది ఉడకలేన మనದಲ್ಲಿ అన్ను మారే వైరల్ కోర్పిని అర్ధరొంದು ಮಾಲ್ ಫ್ರೈಟ್ ನಡುಟ್ಲಾಡ ಇದೆ ಪಕ್ಕ ಓಡಿಲ್ಲ ಬಾವುದೇ ಇದು ಅವೇನು ಪಬ್ಲಿಕ್ ಪಾಡ್ಡತೆ ಪ್ರೀತಿ ಮ್ಯಾಮ್ ಪಣದುಲ್ಲೆ ಗುರು ಗುರುವೇ ನಿನ್ನಾಟ ಬಲ್ಲವರ್ಯಾರೋ ಗುರುವೇ ನಿನ್ನಾಟ ಬಲ್ಲವರ್ಯಾರೋ ಎಂಕ ಅವ್ರು ಗುರು ಅಂತ ನಂಗೆ ಅವೇ ನೆನೆ ಬರ್ಬಿಟ್ಟು ಪದ್ಯ ಪೂರ ಲೇಟ್ ಈರ ಶೆಟ್ರನ ಪೂರ ನಂಬೊಡ್ಚಿ ಐಕ ಪಿರ ಮಂಡೆ ಪೆಟ್ಟು ಈನ ಪದ್ಯ ಉಂತಲೇ ಕುಳ್ಳದ ಬಿಲಿ ಈ ಸರ್ತಿ ಮಾರನೇ ಬಿಗಿ ಪೊರೋಡು ಅನ್ನಂದು ಜಗಣ್ಣ ಈರ ಮೋನ ಆತುಲತೆ ಈರ ಸ್ಪಾನ್ಸರ್ ಮಲ್ಪ್ಲೆ ಕುಳ್ಳದ ಪಿಲಿನ ಕೊನೋಲಿ ಮಾರನೇ ಬಿಗಿ ಆರ್ನ ಆಟ ಮಸ್ತ್ ಉಂಡು ಅಂದಂದು ಆರ್ನ ಆಟ ಯಾನ್ ಪ್ರೀತಿಸಿ ಯಾನ್ ಸರಿ ಪಂಜೆನೆ ಪದ್ಯವು ಆ ಪದ್ಯ ಗುರುಗು ಸೂಟ ಆಪುಜೆ ಪಲ್ನೆಗೆ ಪ್ರೀತಿಸಿಸ್ ಆರ್ನ ಆಟ ಮಸ್ತ್ ಉಂಡು ಅಂದಂದು ಜಗ್ಗಣ್ಣ ಆವನದಲ್ಲಿ ಜಗ್ಗಣ್ಣ ಈ ಸಲ ಜಗ್ಗಣ್ಣ ತಿಳಿಗಲಿಪ್ಪವರಿಗೆ ಮಾರನೇ ಬಿಗಿ ಓ ದೇವರೇ ಮನದಲ್ಲಿ ದೇವ ತೆಲ್ತಿ ಸಾಕ ಪ್ರೀತಿಗೆ ಪಿಲಿಪಾಡ್ನ ಎಂಚ ಈ ಜಗ್ಗಣ್ಣ ಮಾತುಗಳು ಬೇತಗಳೇ ಮಾಡ್ಬೇಕು ಇರೇ ಪಿಲಿಪಾಡ್ನ ಎಂಚಾವು ಜಗ್ಗಣ್ಣ ಸೂಟ್ ಉಂಡು ಮನದಲ್ಲೇನು ಏನ ಲೈಫ್ಡ್ ಒರ್ತಿ ಅಲೆನು ಬಡ್ದು ಬೇತೆ ಏರ್ಲ ಇಜ್ಜಿ ಪನದುಲ್ಲೇರು ಜಗ್ಗಣ್ಣ ಇರೆಗು ಪೊಣ್ಣು ಏಸ ಪಾಡುಗ ಎಸ್ ಅವಾವು ಜಗ್ಗಣ್ಣಗವಾವು ಬಂಗಾರ ಎಂತ ಉಂಡತ ಮೋನರಾಜಗ ಬಂಗಾರದ ಬೇಲೆನೆತ ಬಂಗಾರ ಎಡ್ಡೆ ಪಾಡೋಲಿ ಗುರುನ ಲೈಫ್ ಒರ್ತಿಯ ಪೊಣ್ಣುಗೆ ಅವೇ ಇಜ್ಜತೆ ಇತ್ತೆ ಗುರು ಅವೇನ್ ಬಿಡುಡು ಅವೇನ್ ಮರಪೊಡಿ ಇರು ಗುರು ಬ್ರೋ ನಂಬೊಲಿಯಾ ಬಂದು ಪನದುಲ್ಲೇರು ಅದಕ್ಕೆ ನಂಬೆರೆ ಒಂದಿಜ್ಜಿಗೆ ಬಾನಿ ಸಿಸಿಗೆ ಧೈರ್ಯ ಎಜ್ಜಿಗೆ ಒಂಜೆ ಪೊಣ್ಣು ಪಂಪಿನ ಪ್ರೀತಿನ ನಲಿಕೆ ಎಂಚೆಪ್ಪು ನೆನೆಪುಲೆವರ ಈರು ಎಂಚಿನ ನೆನೆಪುರು ಕಾರಣ ಜಗಣ್ಣ ಎಂಕುಲು ಎಂಚಿನ ನಲಿಪುಂಡು ನಮ್ಮುಂಡ ಇಂಕೊರ್ವೆ ಯಾನು ಭೂತನ ಪನದುಲ್ಲೇರು ಅಂದಂದು ಸತ್ಯ ಪಲ್ಲೆ ಶೆಟ್ರೆ ಆ ಒರ್ತಿ ಏರು ಅಲ್ಲ ಒರ್ತಿ ಏರು ಎಂದು ಗೊತ್ತಾವಡೆಂಗ್ಲೇ ಪೂರ ಇಡೀ ವೈಟಿಗೆ ಗೊತ್ತಾವಡ ಒರ್ತಿ ಏರು ಎಡ್ಡೆ ಇಪ್ಪುಂಡು ಜಗ್ಗಣ್ಣ ಇಲ್ಲೇ ಕತ್ತಿ ಆನು ಪನದೊಲ್ಲೇರು ಗುರು ಬ್ರೋ ಡಿಶುಮ್ ಅಂತಂದೊಲ್ಲೇರು ಗುರು ಬ್ರೋ ತಿಳ್ತೊಂದೊಲ್ಲೇರು ಸತ್ಯ ಪಲ್ಲೆ ಶೆಟ್ರ ಒರ್ತಿ ಏರು ಅಂದಂದು ಆ ಒರ್ತಿ ಏರು ಪಂದು ಇಡೀ ವೈಟಿ ಕಾತೊಂದುಂಡು ಆರು ಪಂಪುಜೇರು ಏರಂದು ಎಡ್ಡೆ ಇಪ್ಪುಡು ಜಗ್ಗಣ್ಣ ಇರಲ ಕತ್ತಿ ಆನು ಯಾನು ಅಲೆನ ಪುದರ್ ಪಂಡ ಏನನ ದಾಯೆ ಆಲೆ ಇಜ್ಜಲಿಗೆ ನೋಡ್ತು ಕೂಡ ಪುದರ್ ಪಂದಾದ ಅಂಚಿನ ಪುದರ್ದ ಏತು ಜನ ಒಪ್ಪುಜೇರ ಅಂಚಿನ ಪುದರ್ ಮಸ್ತ್ ಜನ ಒಪ್ಪೇರಿಯ ಗುರು ನಮ್ಮೆಟ್ಟು ಏರ್ನಾಳ ಪುದರ್ ಉಂಡು ಅಂಚಿಂದ ಶೆಟ್ರೆ ಪನದುಲ್ಲೇರು ಅಂದೆ ಗುರು ನಮ್ಮ ಏರ್ಲ ಉಳ್ಳೇರ ಅಂಚಿಂದ ಪುದರ್ ದಕ್ಕಲು ನಮ್ಮ ವೈಟಿಡು ಇತ್ತೆ ಗುರುನ ಬಾಯಿ ಬಿಡ್ಪೋಣ ಅಂತ ಅಂತೆ ಬರ್ಪುಣ ತುಕ್ಕ ಬಾಯಿ ಇತ್ತು ಪುದರ್ ಸ್ವರನ ಶ್ರಾವ್ಯನ ಶ್ರೇಯನ ವಿದ್ಯನ ಮತ್ತು ಐಶ್ವರ್ಯನ ಮೋಕೆಡೆ ಎನ್ನ ಲೆಪ್ಪುವರ ಅವೇನು ಪಲ್ಲೆ ಮೋಕೆಡೆ ಏನ ಲೆಪ್ಪುವರ ಅವೇನು ಪಲ್ಲೆ ಅವೇನು ಪಲ್ಲೆ ತುಕ ನಮ್ಮೇಟು ಅತ್ತು ಪೊರ್ಲುಲ ಪುದರ್ಲ ಏರ್ಲ ಈನ ಪೊರ್ಲು ದಿಲಿ ಅಲ್ಪ ಪೊರ್ಲು ಏರೇ ಬೋಡಿ ಇರ್ತ ಪುದರ್ಗೆ ಏ ಅಪ್ಪದಲ್ಲ ಪೊರ್ಲು ಬರ್ತೆ ಪ್ರೀತಿ ಬಿಲಿನಲ್ಲಿ ಬೇರೆ ಯಾರು ಕಾಸಿಗೆ ತೊಂದ್ಯಾರ ಮನದಲ್ಲೇರು ಬಂಗಾರು ಪನದಲ್ಲೇರು ಈರ್ ಪೊಕ್ಕಡೆ ಕಲ್ಪನೆ ನಾಂದಿರ್ನ ಡೌಟಿಂಗ್ ಅತಿ ಬಂಗಾರು ಪಂಡ ಕಲ್ಪನೆನ ಇರ್ನ ಅತಿ ನಿಜ ಬಂಗಾರು ಉಳ್ಳೇರ ಪ್ರೀತಿ ಅಂದು ಪೊರ್ಲು ದಾದ ಮಾಡ್ತಾರೆ ಪೊರ್ಲುಗೆ ವ್ಯಾಪಾರ ಬಂದ್ಬಿಡಿ ಅಲ್ಲಿ ಪೊರ್ಲು ಓಲುಂಡು ಪೊರ್ಲು ಲೆಜ್ಜಿ ಒಂದು ಲೆಜ್ಜಿ ಪೊಣ್ಣು ಲೆಜ್ಜ ಅದಾತು
ఇంక జగ్గండ నెల్పులే ఈ సಲ నలుపులే ఈ సಲ ఓకే జగ్గండ నలుపులే ಇತ್ತೆ ಬೊಡ್ದು ಪೋತೋಲು ಪೊಸತ್ ಸೆಟ್ ಆತಂಡು ಪರದೊಲ್ಲೆ ಆಂಡಲ ಇರು ದುಮ್ಮದರಿದು ಪಿದೈ ಬೈಚಾರು ನಲ್ಲ ಇವರು ಪಿದೈ ಬರೋಣ ಪುದರ್ನೊಡತೆ ಮಣ್ಣು ದಡಿக்கு ಪಾಡೋಡು ಅವೇನು ದುಂಬುದೇನು ಅಪ್ಪ ಮಾತ್ರ ಇರು ಪಿದೈ ಬರ್ಪಿನೇ ಇದ್ದು ಇಂಜಿನಿಯರ್ ಅವೇನೇ ಜಪ ಮಂತೊಂದು ಇಪ್ಪರು ಅವೇನು పొసత్తు కవులు ఎప్పుడు పొసత్తు ఉంది పరత్ బుదరికి నా పొసత్తు పోపుండు పోతుండే ಅಂಚಾಪುಂಡು ನನಗೆ 4 ಗಂಟೆ ಉಳ್ಳೆ ಮಾತೆಲ್ಲ ಅಂಚೆನೆ ಉಂತದು ಒಂಜಿ ಸಪೋರ್ಟ್ ಮಲ್ಪಲೆ ಅವಳು ಆತು ವಾಷಿಂಗ್ ಮಿಷಿನ್ ಹಾಲಾದು ಕುಂಟು ರಾಸಿ ಬಿಡ್ದುಂಡು ಅರ್ಧರೆ ರಡ್ಡು ತಿಂತ ಇತ್ತೆ ಬುಡ್ದು ಪೋತಲ್ಲ ಹೊಸ ಸೆಟ್ ಆತಂಡೆ ಅಲೆಗೆ ದಾದ ಪಂಡ ಯಾರು ಬರ್ಪುಜಿ ഞാൻ അലേക്ക് ദാല പഞ്ചു ഇരേക്ക് മാത്രം പറഞ്ഞു ഞാൻ അലേക്ക് പനിപ്പിന് ദാദ ಹಾಕೊಂಡೆಂಗ್ಲಿ ದಾಲಕ್ಕೆ ಜಾರ ಪೊರ್ಲುಳ್ಳಲು ಅವು ಈರು ಪನ್ಪಿನಿ ಎಂಗುಲ್ ತೂತುಜ ಅಲೆಗೆ ಎಂಗುಲ್ ದಾಲ ಪನ್ಪ ಜಾಲ ಓಲಿತ್ತಲು ಖುಷಿ ಟುಪ್ಪಡ ಪಂದು ಎಂಗುಲ್ ಬಯಸ್ಸು ನಾತೆ ಇತ್ತೆರೆಗೆ ಪೊಸತು ಬೋಡ ಪರತು ಬೋಡ ಜಟ್ಟ ನಿತ್ತೆರೆಗೆ ಪೊಸತು ಬೋಡ ಪರತು ಬೋಡ ಇರೆಗೆ ಪೊಸತುಗಳು ಎಂಗುಲ್ ದಾಲ ಪನ್ಪುಜ ಪರತುಗಳ ದಾಲ ಪನ್ಪು ಎಂಗುಲ್ ಒಂಜೆ ಪನ್ಪಿನಿ ಪರತ ಅವಡು ಪೊಸತ ಅವಡು ಒಂಜಿ ಮದಿ ಮೇಲೆ ಎಂಗ್ಲಿಗೆ ಮನಸ್ಸು ಕೊರ್ಲಿ ಎಂಗುಲ್ ಗಿಫ್ಟ್ ಬತ್ತೊಂದು ಬರ್ಪಾದು ಆತೆ ಎಂಗಲ್ಲ ಆತೆ ಕಾಲೆಗಳ ನೆರ್ಪುಜಿ ಮೊಲೆಗಳ ನೆರ್ಪುಜಿ ಫೋನ್ ಸ್ಟ್ಯಾಂಡ್ ದೀತ್ ಜರ ಇಜ್ಜಿ ಸ್ಟ್ಯಾಂಡ್ ಇದ್ದಿತ್ತು ಜನ ಕಂಡು ಅವಳು ಲೈಂಡಿ ದಸ್ಸಿನಾಂಡಿ ಪ್ರಿನ್ಸೆಸ್ ಐಕೆ ಕೈಟೆ ಬತ್ತೊಂದೆ ಕೈ ಬೇನೆ ಹಾಪುಂಡತಿ ಕೈ ಬೇನೆ ಹಾಪುಂಡು ಶೇಖ ಅವನು ನಂದಂದು ಕೈ ಬೇನೆ ಹಾಪುಂಡು ನೆಟ್ಟತಿ ಇದು ಕುಲ್ಲುಲಿ ಆಂಡ ಕೂಡ ತುಪ್ಪಂತಲೇ ಹಾಪುಣ ತುಪ್ಪ ಫುಲ್ ಉಂಡೆ ಏತಾಣಲ ಪ್ರೀತಿ ನಾತು ಪೊರ್ಲು ಇಪ್ಪ ಇರುಗುರು ಅಣ್ಣ ಪನದೊಲ್ಲೇರು ಅನ್ನಂದು ಕೈ ಸ್ಟ್ಯಾಂಡ್ ಹಿಡ್ದಿತ್ತಿಜ್ಜಿ ಸ್ಟ್ಯಾಂಡ್ ಉದಸ್ಸಿ ನಾನು ಕೂಡ ಪಿದೆ ಕನ್ನಡ ಪಕ್ಕ ಒಂತೆ ಕೊಡ್ತು ಮಲ್ಪುನೊಂದು ಬತ್ತೀನಿ ಲೈವ್ ನೈ ಕೈಟೆ ಪತ್ತೊಂದೆ ಒರ ಅಂಚಿ ಪೋಪುನು ಒರ ಇಂಚಿ ಪೋಪುನೆ ನನ್ನ ಫೋನ್ ಏತಾಣಲ ಪ್ರೀತಿ ನಾತು ಪೊರ್ಲಿ ಆರು ಪೋಯರ ಅನ್ ಗುರು ಶೆಟ್ಟಿ ಒಂದು ಟಾಪಿಕ್ ಬುಡ್ಲೆ ನಿಕ್ಕುಡು ಅಂದಂದು ಅವು ಟಾಪಿಕ್ ಬುಡಕ ಗುರು ಅವು ಬುಡಕ ವಾಯಿಲ ಆಪಿನಪ್ಪ ಕಾಪು ಅರೆ ಮದಿಮೆ ನಾ ಪೂರೆಲ್ಲ ಪೋಯಿ ಅವೇ ಅಪ್ಪಗ ಮಾತ್ರ ಅವಳಿಗೆ ಏನೋಡ ಅಪ್ಪನ ಒಂದು ದುಂಬುದನ ಇತ್ತದನ ಅದಕ್ಕೆ ಏನೋಡ ಅಪ್ಪಡ ಅತಿ ಪ್ರೀತಿಸಿ ಎಂಗ್ಳಿಗೆ ಗೊತ್ತಾವಡದವ ದುಂಬುದನ ಇತ್ತನ ಜಗ್ಗಣ್ಣ ಒಂದು ಪಾತೆರ ಪನ್ಯ ಓ ಮೈ ಗಾಡ್ ಅನ್ನಂದು ಜಗ್ಗಣ್ಣೆ ಬಂಡಿ ಒಂದು ಪಾತೆರ ಪ್ರೀತಿಸಿ ಪೊರ್ಲುಳ್ಳೇருந்து ಜಗ್ಗು ಬ್ರೋ ಅಲೆನಾ పొర్లు బేతయ్యే దేవేరు టైంಗೆ ತೊಂದು ಮಲ್ದಿನ ಲೆಕ್ಕ ಉಲ್ಲಲು ಪನೊಂದುಲ್ಲೇನು ಅಂಚನೆ ಎಂಕ್ಲೇನು ಟೈಮ್ ದೆತ್ತೋರಂದೆ ಮಲ್ದಿನ ತೋಜೋಡು ಮಾರ್ರೆ ಅಲ್ಲಿನ ಟೈಮ್ ದೆತ್ತೊಂದು ಮಲ್ದಿನಿಗೆ ಎಂಕ್ಲೇನು ಟೈಮ್ ಇಜ್ಜಿ ತೋಜೋಡು ಎಂಕ್ಲೇನು ಮಲ್ಪನಾಗ ಈ ಜಗ್ಗಣ್ಣ ಜಗ್ಗು ಅಲ್ಲೆಲ್ಲ ಅತತ್ ಕೆಲವೇರು ಮಸ್ತ್ ಪೊರ್ಲುಪ್ಪೇರು ಇಜಿನಲ್ಲ ಅಪ್ಪಗ ನಮ್ಮ ಮಕ್ಳೇ ತೂದೆ ಪನ್ಪ ಒಂದು ಬ್ರಹ್ಮದೇವಿರ ಪುರ್ ಸೋತುಡ್ಕುಲ್ದು ಮಲ್ದಿನ ತೋಜೋಡು ಪನ್ಪ ನಮ್ಮಲ ಅತೆ ಆದುಪ್ಪು ಇರು ಪಲ್ನಕಲ ಆದುಪ್ಪು ಗುರು ಉಪ್ಪು ಇರಂಚ ಯಾವ ದೇವ ಶಿಲ್ಪಿ ಕಾಡಿದನು ನಿನ್ನ ಕವಿ ಕಾಳಿದಾಸ ಕಲ್ಪನೆಯು ಚಿನ್ನ ಎನ್ನೊಂಜಿ ಮೆಸೇಜ್ ಗಡಿ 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 ಸ್ಟಾಪ್ ಆಪಿನ್ ಮಾರ್ರೆ ಈ ಜಗ್ಗಂಡೆ ಮುಲ್ ಪಿಲಿಲಲ್ ತೊಂದುಲ್ಲೇರು ಎನ್ನ ಮೆಸೇಜ್ ಮುಲ್ ಸ್ಟಾಪ್ ಆಪುಂಡು ಆಲು ಸರಿ ಪಿದಡಿ ಒಳ್ಳ ರಡ್ಡು ಕಣ್ಣು ಯಾವಂದು ತೂವೆರೆ ಪನೊಂದುಲ್ಲೇರು ಎಂಕ್ ರಡ್ಡಿ ಕಣ್ಣು ಉಪ್ಪುಂಡು ಮಾರೆ ಅನ್ ರಡೇ ಕಣ್ಣು ತೂಡು ಆಪುಂಡಲ್ಲ ಪಿದಡಿ ಎಳ್ಳ ಪ್ರೀತಿಸಿ ಇಡೇತ್ ಕಣ್ಣುಂಡಿ ಎಂಕ್ ಏಪಲ ಗಾಳಿ ಪತ್ತುಂಡ ಅಂಜೋ ಇನಿ ಎಂಕ್ ಪುಣ್ಯ ಶೋಕು ಜಗ್ಗ ಪನ್ನಿ ಶೋಕು ಜಗ್ಗಣ್ಣಂದ ಐ ಲೈಕ್ ದ ಕಮೆಂಟ್ ಜಗ್ಗಣ್ಣ ಅನ್ನಂದು ಇನಿದ ಕಮೆಂಟ್ ಲೈಕ್ ಉಂಡು ಇನಿಯ ಪನ್ನಿಗೆ ಶೋಕುಲ್ಲರಂದು ಅವಳು ಮಲ್ಲಿಕಕ್ಕ ಒಟ್ಟಿಗೆ ಏರ್ಲ ಇಜ್ಜೇರು ಹಾ ಮಲ್ಲಿಕಕ್ಕ ಲೈವ್ ಮಲ್ತೊಂದುಲ್ಲೇರಾ ಲೈವ್ ವೈದ್ಯರಾ ಹರೀಶ್ ದಾದಿ ಹರೀಶ್ ದಾದ ಕೋಪಡುಲ್ಲೇರು ಹರೀಶ್ ದಾದ ಅಂಡು ಚಶ್ಮಾ ಪಾಡ್ಲೆ ಶೆಟ್ರೆ ಮನದುಲ್ಲೇರು ಹಾ ಪನದುಲ್ಲೆ ಹರೀಶ್ ದಾದನ ಕೋಪಡುಲ್ಲೇರು ಒಂಜಿ ಮೆಸೇಜ್ ಪಾಡಿಯರು ದಾದೆ ಹರೀಶ್ ದಾದ ಅಂಡು ಹೇಮಂತ್ ಹಾ ಪನದುಲ್ಲೇರು ಹರೀಶ್ ಬ್ರೋ ಎಂತಾಯ್ತು ಹೇಳಿ ಹೇಳುವಂತವರಾಗಿ ನಾವು ಕೇಳುವಂತವರಾಗುತ್ತೇವೆ ಯಾಕೆ ಈ ಕೆಂಪು ಮುಖವನ್ನು ತಂದದ್ದು ನೀವು ಕೋಪದಲ್ಲಿದ್ದೀರಾ
ಚಶ್ಮಾ ಪಾಡ್ಲಿ ಶೆಟ್ರೆ ಪಣದುಲ್ಲಿ రెండు ಕಣ್ಣೆ ಇಜ್ರೆ ಚಶ್ಮಾನೆ ಕೊರಡಾಪುಂಡು ಯಾನು ಆನಿಪ್ಪ ಬೇಲೆ ಉಂಡು ಮಸ್ತ್ ಓಕೆ ಸಿಸ್ ಯಾನೊಂಜಿ 10 ನಿಮಿಷ ಉಲ್ಲೆ ಅವೇ ಪಕಂಡೆ ಅನ್ನ ಹೇಮಂತ್ ಚಾ ಪರಿಹಾರ ಆಕೆನೊಂದುಳ್ಳೇರು ಚಶ್ಮಾ ಈರ ತಿಗಳಿ ಪಾಡ್ಲಿಗೆ ಈ ಗುರು ನೈಟ್ ಆಯ್ತು ಲೈಕ್ ಬರೋದಿಲ್ಲ ಥ್ಯಾಂಕ್ ಯು ಜಗಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಅವೇ ವಿಡಿಯೋ ಪಾಡ್ದಾರಾ ಸೋಮವಾರ ವಿಡಿಯೋ ತುಂಡ ಸೋಮವಾರ ದಿಂಚ ಮಂಗಳವಾರ ವಿಡಿಯೋ ತೊಂಡ ಒಂಜಿ ಹೈಪ್ ಕೊರೊಲಿ ನಿಕ್ಲೆಗ್ ಇತ್ತೆ ಕ್ರಾಸ್ ಟಚಿಸ್ನ ಒಂಜಿ ವಿಡಿಯೋ ಉಂಡು ವಿಡಿಯೋ ತುದ ಹೈಪ್ ಕೊರ್ರೆಂಡು ಈರ್ ನಮ್ಮ ವಿಡಿಯೋ ಪಾಡ್ದಾರಾ ಜಗ್ಗಣ್ಣ ಶೆಟ್ರೆ ಪನೊಂದುಲ್ಲೇರು ಜಾಲಿ ಪ್ರೀತಿ ಮ್ಯಾಮ್ ಆರ್ ಪೊಕ್ಕಡಿ ಪನ್ಯಾರು ಆರ್ ಕುಸಲು ಪನ್ನಿ ಗುರು ಜಗ್ಗಣ್ಣ ಚಾ ಐಕೆ ಅಂತ ಹೇಳ್ತೀನಿ ಆರ್ ಕುಸಲು ಪನ್ನಿಕೆ ಅಂತ ಹೇಳ್ತೀನಿ ವಿಡಿಯೋ ಪಾಡ್ದೆ ಓಕೆ ಓಕೆ ಅಂಚನೆ ಐಪ್ ಕೊರೊಲಿ ಸೋಮವಾರ ಮುರಣಿ ಮೂಜಿ ಐಪ್ ಒಂಜಿರೇ ಕೊಡ್ತೆ ಒಂಜಿ ಕಷ್ಟ ಸಿಸು ಕೊಡ್ತೆ ಬಕ್ಕೊಂಜಿ ಲಕ್ಕಿ ಸರ್ ಕೊಡ್ತೆ ಮುಜ್ಜನಕ್ ಮೂಜಿ ಐಪ್ ಕೊಡ್ತೆ ಐದಕ್ಕ ಖಾಲಿ ಆಡತೆ ಐದಕ್ಕ ನಾನು ಇನಿ ಕಷ್ಟ ಸಿಸ್ನ ಒಂಜಿ ವಿಡಿಯೋ ತಗೋಡು ಕೊಡೆ ಪಾಡ್ದಿರತ್ತೆ ಅವು ತೋದು ಐಫ್ ಕೊರೋಡರೆ ಬಕ್ ಈರ್ನ ವಿಡಿಯೋ ಎತ್ತಿನ ಇರೇಗ್ ಪಾಡ್ದು ಒಂಜಿರೇಗ್ ಒಂಜಿ ಐಫ್ ಕೊಡ್ತೀನಿ ಎನ್ನ ಬಂಗಾರು ಮಸ್ತ್ ಪೊರ್ಲಿಲ್ಲ ಉಳ್ಳೊಲಿ ಅಂದೆ ಗುರು ಓಕೆ ಗೊರ ತುಷ್ಪಲೆ ಅವರ ಎಂಕುಲ ತೂಪ ಏಪಲ ಪುಗರ್ ಬರತಿ ಪೊರ್ಲುಂಡು ಎಂಕುಲ ಅವರ ತೂಪ ಅತಿ ಜಗ್ಗಣ್ಣ ಬೇತೆ ಐಡಿಯಲ್ಲಿ ವಿಡಿಯೋ ಪಾಡುವೆ ಓಕೆ ಪನೊಂದುಲ್ಲೆ ಜಗ್ಗಣ್ಣ ಬೇತೆ ಐಡಿಯಲ್ಲಿ ವಿಡಿಯೋ ಪಾಡುವೆ ಓಕೆ ಪನೊಂದುಲ್ಲೆ ಪ್ರಾಮಿಸ್ ಮಸ್ತ್ ಪಂಡ ಮಸ್ತ್ ಆದುಪ್ಪು ಪೊರ್ಲುಪ್ಪೇರು ಮಸ್ತ್ ಜನ ಏತು ಜನ ಪೊರ್ಲುಲ್ಲೇರು ಆದುಪ್ಪು ಪೊರ್ಲುಪ್ಪೆಲ್ಲ ಯಾವು ಅದೇ ಎಂಗು ತೂತು ಜತೆ ಶ್ರೀಶಾ ಭಟ್ ಬರ್ತೀರ ಹಾಯ್ ಪನೊಂದುಲ್ಲೆ ಹಾಯ್ ಶ್ರೀಶಾ ಭಟ್ ಅವರೇ ವೆಲ್ಕಮ್ ಭಟ್ರೆ ಗುಡ್ ಮಾರ್ನಿಂಗ್ ಭಟ್ರೆ ಗುಡ್ ಮಾರ್ನಿಂಗ್ ಬಕ್ಕ ಚಾ ಪರಿಯರ ತಿಂಡ್ರೆ ತಿಂದರ ದಾದ ತಿಂದಳು ದಾದ ಪರಿಯರು ಕಾಲ್ ಬತ್ತಲಿತ್ತೆ ಬತ್ತೆ ಓಕೆ ಓಕೆ ಪ್ರಿನ್ಸಿಸ್ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಬತ್ತ ಸಪೋರ್ಟ್ ಮಾಡ್ತೀನಿ ನನಗೆ 10 ನಿಮಿಷ ಆತಿ ಬಕ್ಯಾನ್ಲ ಲೈವ್ ಎಂಡ್ ಬಂತು ಓಕೆ ಪೊರ್ಲು ಪ್ರೀತಿ ಪಣದಲ್ಲೇರು ನೀ ಬಂದರೆ ಮೆಲ್ಲನೆ ಎದೆ ಜಿಮ್ಮಿತು ಜಲ್ಲನೆ ನನ್ನ ಮನದಾಗೆ ಆಸೆ ಕಾರಂಜಿಯಾಗಿ ಚಾಪರಿಯ ತಿಂಡಿ ದೋಸೆ ಪನದಲ್ಲೇರು ಓಕೆ ಓಕೆ ಯಾಲ ಚಾಪರಿ ಇಂಕ ತಿಂಡಿ ಇಡ್ಲಿ ಜಗ್ಗಣ್ಣ ಚಾಪರಿಯರೇ ದಾದ ತಿಂಡಿಯೇ ಜಗ್ಗಣ್ಣಡಕ್ಕೆ ಏಂದಿನ ಹೆಜ್ಜಿ ಗುರು ಕಾಣೆ ಚಾಪರ್ ಪೂಜೆರ್ಗೆ ಈಗ ಗುರುಡಕ್ಕೆ ಏನು ಅನ್ನು ತೆಮ್ಮೊಂಡು ಎನ್ನ ಮಗ ಕೊಂತೆತ್ತು ಇಡ್ಲಿ ಅಲ್ಲ ನೀರೆಗ್ಲ ಇಡ್ಲಿ ಎಂಕಲ ಇಡ್ಲಿ ಉಲ್ಲೆಯ ನಾನು ಓಕೆ ಓಕೆ ಆನ್ ಉಪ್ಪಲೆ ಒಂದೇ ಪೊಟ್ಟು 10 ನಿಮಿಷ ಉಪ್ಪಲೆ ಬಕ್ಯಾನ್ ಲೈವ್ ಎಂಡ್ ಮಾಡ್ತೇವೆ ಪೋಚಿ ಎಲ್ಲ 10 ನಿಮಿಷ ಖಾಲಿ ಬಕ್ಯಾನ್ ಲೈವ್ 11 ನಿಮಿಷ 10 ನಿಮಿಷ ಅಪ್ಪ 1 ಗಂಟೆ ಹಾಕೊಂಡು ಬರ್ತದೆ 1 ಗಂಟೆಗೆ ಲೈವ್ ಎಂಡ್ ಬಟ್ರಿ ಪೋಯರಾ ಅಂದತೆ ಹರೀಶ್ ಪೋಯರಾ ಹರೀಶ್ ಒಂಜಿ ಮೆಸೇಜ್ ಪಾಲ್ ಪೋಯ ದಾದಾಂಡು ಪ್ರೀತಿ ಪೊರ್ಲು ಅತೆ ಒಂಜಿ ಪುಂಡಿದ ಲೆಕ್ಕ ಇತ್ತೆ ಬರ್ಪೇರಿ ಪ್ರೀತಿ ಸಾರ್ ಪೋಯರಿ ಕಾಲ್ ಬರ್ತನ ಪೋಯರಿ ಇತ್ತೆ ಬರ್ಪೇರಿ ತೆರೆ ಕೊಂಚ ರಡ್ಡು ನೆರಡೆ ಉಂಡಾನ್ ಪ್ರೀತಿಗೆ ನನ್ನುಸಿರು ಪ್ರೀತಿಗೆ ನನ್ನುಸಿರು ಚಿನ್ನ ಬೆಳ್ಳಿ ಮುತ್ತು ರತ್ನ ಕೆಂಪು ಹವಳ ಸುಖ ನೀಡುವುದೇ ಬಣ್ಣ ಬಣ್ಣದ ಪ್ರೀತಿ
ಜಗತ್ತೇ ಮುಕ್ಕೋಟಿ ದೇವರು. ಯಾನು ಪೋಲೆ ಯಾವ ಪೋಲೆ ಕುಂಟಾಡ್ಲಿ ಅಂದಂದಿ ಅವು ಎನ್ಮ ನಿಮಿಷ ಉಂಡು ಒಂಚೂರು ಅಪ್ಪ ಒಂಜಿ ಗಂಟೆ ಅಪ್ಪಳತೆ ನಾನು ಕುಂಟಾಡ್ದೊಂದು ಪೋದಿಜಿನಲ್ಲ ಮಸ್ತ್ ಉಂಡಿ ಕುಂಟಾಡ್ತಾರೆ. ವಾಷಿಂಗ್ ಮಿಷಿನ್ ಹಾಲಾತು ಕೋಡೆ ನೀರ್ಲ ಇತ್ತಜ್ಜಿ ನೀರು ಬೈದಲ್ಲಿ ನಾನು ಅರ್ದು ನೀವು ಪೋದು ಕುಂಟಾಡ್ದೇನೆ ಕುಳ್ಳು ನಾನು ಅಭ್ಯಾಸಿಜ್ಜಿ ಕೈಟ್ ಅರ್ದು ಅಭ್ಯಾಸಿಜ್ಜಿ ವಾಷಿಂಗ್ ಮಿಷಿನ್ ಅರ್ದು ನತೆ ಒಂಚಿತ್ತ ಅಭ್ಯಾಸಿಜ್ಜಿ ಕೈಟ್ ಅರ್ದು ತಿರ್ತು ಕುಲ್ದು ಕೈಟ್ ಅರ್ದೋಡತ ಅವು ಅಭ್ಯಾಸಿಜ್ಜಿ ನನಗೆ ಏನ ತೋಡಿ ತರ್ದಾರೆ ಅಪ್ಪ ನಾನು ತೂಪಿನ ನೇರಲ್ಲ ಬರ್ಪೇರ ಏನು ಮನೆ ನಿಮಿಷ ಹೊಡೆಜಿನ ಬಕ್ಕ ಎಂಡು ಬಂತಲ್ಲ ಇವು ಒಂಜಿ ಗಂಟೆ ಅವಡಂದು ಕಾಪುನ ಆತೆ ಜಗಣ ಪಿನ್ ಬತ್ತಲೆ ಗೂಗಲ್ ಆಡ್ಸೆನ್ಸ್ ಬತ್ತನ ఏతుందాండు అదే డాలర్ ఏతా అండి డాలర్ ఏది కంప్లీట్ అండి ಜಗ್ಗಣ್ಣ ಅಂತ ಹೇಳ್ತದೆ ಅಲ್ಲಿ ಪ್ರೀತಿಸಿಸ್ ಕೇಂಡ್ ಪುಣ್ಯದೆಲ್ಲ ಕೊಲ್ಲೇರು ಬಂಡೆ ಮತ್ತೆ ಪ್ರೀತಿಸಿಸ್ ದೇವಾ ಭಟ್ರೆ ಹಾಯ್ ಗುಡ್ ಮಾರ್ನಿಂಗ್ ಎಂಚ ಉಳ್ಳಾರು ಭಟ್ರು ಪೋಯಿರ ಅಂದಿಯೇ ಭಟ್ರು ಕೋಡೆ ಮಸ್ತ್ ಕೊಡ್ತಿತ್ತೇರು ಇನಿ ಪೋಯಿರಾರು ಬೇಲೆ ಉಂಡು ತೋಜೋಡು ಬರು ಆರಾಮ್ ಉಡುಪನದಲ್ಲಿ ರಂದು ಕೆಲವರಿಗೆ ಬೇಗ ಕೃಷ್ಣ ಸಿಸ್ ಬೇಗ ಬೈದನತೆ ಜಗಣ್ಣ ಕಷ್ಟ ಸಿಸ್ ಬೇಗ ಬೈದಲ್ ಅಪ್ಪ ಕೊರೇರ ಪಂಡಿರಿ ವೀಡಿಯೋಡು ಇತ್ತೆ ಪೋಸ್ಟ್ ಬರ್ಪುಜಿ ಐಟೆ ಬರ್ಪುಂಡು ಪಿನ್ ಬಾಡ್ರೆ ನಂದೆ ಪೋಸ್ಟ್ ಬರ್ಪಿನ ಆನ ಡಾಲರ್ ಆ ಒಂದು ಬತ್ತುಂಡು ಅಂದ ಡಾಲರ್ ಒಂದು ಬತ್ತಲ್ಲ ಅಂಚನ ಪಕ್ಕ ಮಂಡೆ ವಿಚ್ಚಿ ಅತ್ತು ಡಾಲರ್ ಅವಳ വീഡിയോ മാത്രമേ ഡോളർ ആപ്പിനി വീഡിയോ പാണ്ട മാത്രം ഡോളർ ആപ്പിന ಪ್ರೀತಿ ಸಿಸ್ ಯಾನ್ ಮೊರನಿ ಒಂದು ಬರ್ತ್ಡೇದ ಒಂದು ವಿಡಿಯೋ ಪಾಡ್ದೆ 5ನೇ ವರ್ಷದ ಮಾಮನ ಬರ್ತ್ಡೇದ ಶಾರ್ಟ್ ವಿಡಿಯೋ ಪಾಡ್ದೆ ತೂಲೇವೆ ಶಾರ್ಟ್ ವಿಡಿಯೋ ಪಾಡ್ದೀನಿ ಬಕ್ಕ ಲಾಂಗ್ ವಿಡಿಯೋ ಅಷ್ಟೇ ಮಿದ ಅಟಿಲ್ದ ಪಾಡ್ದೆ ಬಕ್ಕ ಒಂದೈತ ಬರ್ತ್ಡೇದ ಪಾಡುವೆ ವಿಡಿಯೋ 4 ದಿನ ತೊಲೆ ಎಡಿಟಿಂಗ್ ಮಲ್ತ್ ಪಾಡುವೆ ಮಸ್ತ್ ಉಂಡ ಒಂಚೂರು ಐಕಾಂಡೆ ಕಟ್ ಮಲ್ಪ ಪದ್ಯ ಪೂರ ಪಾಡ್ರೆ ಬಾಕಿ ಯಾನು ಚೂರು ಮಲ್ಲಿಕಾ ಸಿಸ್ ನಡಿಗೆ ಪೋಪೆ ಬೇಲೆ ಓಕೆ ಪೋದಲ್ಲಿ ಮಲ್ಲಿಕಾ ಸಿಸ್ ನಡಿ ಪೋದುವಲ್ಲಿ ಆ ಪಾಪ ಇನಿ ಸ್ಟಾರ್ಟ್ ಮಾಡ್ತಿಲ್ಲ ಇವು ವಿಡಿಯೋ ಆ್ಯಡ್ ತುಂಡ ಡಾಲರ್ ಹಾಕೊಂಡು ವಿಡಿಯೋಡ ಆ್ಯಡ್ ತುಂಡ ಡಾಲರ್ ಹಾಕೊಂಡ ಹಾ ಅಂಚ ಓಕೆ ತೂಪೆಸ್ ಓಕೆ ಪ್ರಸಾದ್ ಮಾತುಲೆ ಅವೇ ಬಾಯ್ ಆಲ್ ಬಾಯ್ ಪ್ರಿನ್ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತು ಸಪೋರ್ಟ್ ಕೊರ್ನೇಕೆ ಥ್ಯಾಂಕ್ ಯು ನಮ್ಮ ಆ್ಯಡ್ ತಗೊಂಡ ಅಲ್ಲ ನಮ್ಮ ಎಂಕುಲು ಆ್ಯಡ್ ತೂಪನೆತೆ ಇದನಿಗೆ ಮೋನ ಚಾನಲ್ ದಕ್ಕಲ್ಲ ಆ್ಯಡ್ ದೊಟ್ಟಿಗೆ ಎಂಕುಲು ತೂಪಿನಿ ಅಂಚ ಈರೆಟ್ ಒಂದೇಟು ಪೂರ ಕೆಲವು ಮಸ್ತ್ ಆ್ಯಡ್ ಬೈದಿತ್ತನಿ ಜಗಣ್ಣ ಆಟದೇಟ್ ಮಸ್ತ್ ಆ್ಯಡ್ ಇತ್ತನು ಜಗಣ್ಣ ಬಾಯ್ ಪನದಲ್ಲಿ ಬಾಯ್ ಪ್ರೀತಿಸಿಸ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಬತ್ತು ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಬಕ್ಕ ಬರ್ಪೆ ಇನ್ನು ಕುಂಟಾಡ್ದೇರು ಉಂಡು ಅಲ್ಪರ್ದೆ ಆನ್ ದೀಪೆ ಅವೇ ಪ್ರೀತಿಸಿಸ್ ಆನ್ ದೀಪೆ ಬಕ್ಕ ಅವೇ ಎಂಕ್ ಡಾಲರ್ ಟೆನ್ಷನ್ ಇಜ್ಜಿ ಮೋನೋ ಆಂಡ ಆತಿಯ ಒಂದ್ ಅಂದಿಯೆ ನಮ್ಮ ಈ ಕಷ್ಟಪಡ್ತೀನಿ ಒಂಜಿ ಮೋನೋ ಆಂಡ ತತಿ ಇಜಿನ ಅವು ಒಂಜಿ ಇತ್ತನು ಛೇ ಎಂಗಲ ಮೋನ ಆತಜಿ ಪ್ರಾಬ್ಲಮ್ ಆಪಿನತಿ ಮಸ್ತ್ ಜನಕ್ಕೆ ಪ್ರಾಬ್ಲಮ್ ಆತಲತಿ
ಈ ಕೆಲವರು WH ಆಗಿಲ್ಲ ಮೋನೋಗೆ ಅಪ್ಲೈ ಮಾಡ್ತಿನಕಲ್ನ ಕೂಡ ಅಪ್ಲೈ ಮಲ್ಪೋಡ್ ಬಂದ ಆತನತಿ ಹೌದಾ ಅಂಚಾಪಿನಿ ಎಂಕು ಪುರ ನೀರ ಒಂಚಿ ಸಂಧ್ಯಾ ಸಿಸ್ತು ನನಗೆಲ್ಲ ಬಂದಿತ್ತೀರಿ ಕೆಲವೇರ ಬಂದಿತ್ತೀರಿ ಅಕ್ಕಳು ಪಂತಿಜೇರಿ ನಾನು ಇಂಚೆನೆ ಹೂವ ಒಂಜಿ ಲೆಕ್ಕನ ಪನೊಂದಿತ್ತೀರ ಡೌನ ಟೆನ್ಷನ್ ಇಚ್ಚಿ ಮೋನ ಆಡ ಆತಿಯ ಒಂದನ್ ಇಂಕ ವಿಲಾಸಿನಿ ಸಿಸ್ನಲ ವೀಡಿಯೋ ತೂವೆರುಂಡು ಆರ್ಲ ವೀಡಿಯೋ ತೂಪೆರಿ ಆನ್ಲ ತೂಡ ಹಾಕೊಂಡು ಮಾರೆ ವಿಲಾಸಿನಿ ಸಿಸ್ನ ವೀಡಿಯೋ ತೂವೆರುಂಡು ಬಾಕಿ ಉಂಡು ಪೂರ ಚಕ್ಕಣ್ಣನ ವೀಡಿಯೋ ಬಾಕಿ ಉಂಡು ಕಾಸ್ಟ ಸಿಸ್ನ ಬಾಕಿ ಉಂಡು ಪ್ರೀತಿ ಸಿಸ್ ವೀಡಿಯೋ ಪಾಡ್ದಿದ್ದೀರ ಅಂದ್ರೆ ಪ್ರೀತಿ ಸಿಸ್ ವರಮಹಾಲಕ್ಷ್ಮಿ ಪೂಜೆದ ಪಾಡ್ದೇರ ಇಜ್ಜ ಗೊತ್ತು ಕ್ರಾಸ್ಟ್ ಸಿಸ್ ಬಗ್ಗೆ ನಾನು ಉಳ್ಳೆ ಪನೊಂದುಲ್ಲೇರು ಬಲೆ ಸಿಸ್ ಈರ್ನದಾನೆ ಒಂದು ಪೋತೀನಿ ಮಾದ ಯಾನ್ ಉಳ್ಳೆ ಪನೊಂದುಲ್ಲೇರು ಬಲೆ ಬಲೆ ಕ್ರಾಸ್ಟ್ ಸಿಸ್ ಯಾನ್ ನನ್ನ ಎಂಡು ಮಲ್ಪರ ಪೋಪಿನಿ ಐಕೆ ಯಾನ್ ಪನ್ಪಿನಿ ಈರ್ನ ವೀಡಿಯೋ ತೂವೆರುಂಡು ಸೋಮವಾರ ಮುರಣಿ ಐಪ್ ಖಾಲಿ ಆತನತ್ತೆ ಇದು ಕೊಡೆ ವೀಡಿಯೋ ಪಾಡ್ದಿರ್ತದೆ ಸೋಮವಾರದ ಬಕ್ಕ ಪಾಡ್ದ ಹೈಪ್ ಬರೋಲಿಂದು ಅಂಚ ಈರ್ನ ವೀಡಿಯೋ ತೂವೆರುಂಡು ಜಗ್ಗಣ್ಣನ ತೂವೆರುಂಡು ವಿಲಾಸಿನಿ ಸಿಸ್ನ ತೂವೆರುಂಡು ಆರು ಮುರಣಿ ಅನ್ನ ವೀಡಿಯೋ ತೂತೇರು ವೀಡಿಯೋ ತೂವೆರುಂಡು ಕೆಲವು ವೀಡಿಯೋ ತೂವೆರ ಬಾಕಿ ಕುಂಟರ್ದೆರುಂಡು ಬಕ್ಕ ನಾನು ಒಂದು 2 ನಿಮಿಷ ಲೈವ್ ಎಂಡ್ ಮಲ್ಪು ಚಾಪರಿ ಕ್ರಾಸ್ಟ್ ಸಿಸ್ ದಾರ ತಿಂಡಿ ಬಾಬಾ ಬಾಬಾ ದಾಯಿ ಚಿಲ್ಕ ಮಾಡ್ತೀನಿ ಬಾಬಾ ಚಿಲ್ಕ ತೆಪ್ಪು ದಾಯಿ ಚಿಲ್ಕ ಮಾಡ್ತೀನಿ ಪಾಡ್ದು ಚೆನ್ನ ಪಾಡೊಚ್ಚು ಕ್ಲಾಸಸ್ ಸುಳ್ಳರೆ ಒಳ್ಳೆ ಬಂದಳು ಚಾಂಡೆ ದಾದ ತಿಂಡಿ ಕೈ ಬೆನಸು ಮರಾಂಡ ಕೋಡದ ವೀಡಿಯೋ ತೂಪೇವೆ ತೂತುಚಿ ಬಕ್ಕ ದೀಪ ಲೈವ್ ಬತ್ತು ಸಪೋರ್ಟ್ ಪಂತಿನ ಮಾತಿರ್ಲ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಕೊಡ್ತಿನಕ್ಲೆ ಮಾತಿರ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಬಕ್ಕ ನಮ್ಮ ತಿಕ್ಕಗ ಓಕೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಆಲ್ ಬಾಯ್ ಕ್ರಾಸ್ಟ್ ಸಿಸ್ ಬಾಯ್ ಜಗ್ಗಣ್ಣ ಬಾಯ್ ಪ್ರೀತಿ ಸಿಸ್ ಪೋರೆಲ್ಲ ಪೋಯಿರು ಅಣ್ಣ ಮಾತಿರ್ಲ ಬತ್ತಿನಕ್ಲೆ ಮಾತಿರ್ಲ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಆಲ್ ಬಾಯ್ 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 ಸಿಸ್ ಬಾಯ್ ಬಾಯ್